This program is brought to you by Sun Premium Refined Sunflower Oil, powered by Citadel Developers ಮತ್ತು ಅಮೃತ್ ನೋನಿ, co-sponsored by ಮತ್ತೆ ಒಂದು ಹೊಸ ಎಪಿಸೋಡ್ಗೆ ಎಲ್ರಿಗೂ ಆತ್ಮೀಯ ಸ್ವಾಗತ. ಇದು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸುವ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6 ಪವರ್ಡ್ ಬೈ ಸಿಟಡೆಲ್ ಡೆವಲಪರ್ಸ್ ಹಾಗೆ ಅಮೃತ್ ನೋನಿ. ಸೊ ಸೆಮಿ ಫಿನಾಲೆ, ಯಾವಾಗಿಂದ ಸೆಮಿಫಿನಾಲೆ ಹೇಳ್ತಾ ಇದೀವಿ. ಐ ಥಿಂಕ್ ದಿಸ್ ಇಸ್ ದ ಲಾಸ್ಟ್ ಟೈಮ್ ನಾವು ಸೆಮಿಫಿನಾಲೆ ಅಂತ ಈ ವೇದಿಕೆ ಮೇಲೆ ನಿಂತು ಹೇಳೋದು. ಅದಾದ್ಮೇಲೆ ಇನ್ನು ಮುಂದಕ್ಕೆ ಆಗೋದು ಕೊನೆಯ ಹಂತದ ಲಾಸ್ಟ್ ಫೈನಲ್ ಸ್ಟೇಜ್ ಆಫ್ ಎನಿ ಕಾಂಪಿಟೇಷನ್, ಗ್ರ್ಯಾಂಡ್ ಫಿನಾಲೆ. ವಾವ್, ಉಪ್ಪಿಗಿಂತ ರುಚಿ ಇಲ್ಲ, ತಾಯಿಗಿಂತ ಬಂಧು ಇಲ್ಲ ಅಂತ ಹೇಳ್ತಾರೆ. ಯಾವ ರೀತಿಯಲ್ಲಿ ಒಂದು ಊಟ ಮಾಡಬೇಕು ಅಥವಾ ಯಾವುದೇ ಒಂದು ಆಹಾರ ಪದಾರ್ಥ ಮಾಡಬೇಕಾದ್ರೂ ಉಪ್ಪು ಬೇಕೇ ಬೇಕು. ಹಾಗೆ ಮನೆಯಲ್ಲಿ ಅಮ್ಮ ಬೇಕೇ ಬೇಕು. ಅಮ್ಮ ಇಲ್ದಿದ್ರೆ ಏನೋ ಒಂದು ಖಾಲಿ. ಆದರೆ ಈ ಅಮ್ಮಂದರು ಮನೆಯ ಎಲ್ಲ ರೆಸ್ಪಾನ್ಸಿಬಿಲಿಟಿಯನ್ನು, ಆಫೀಸಿನ ಒಂದು ರೆಸ್ಪಾನ್ಸಿಬಿಲಿಟಿ ಎಲ್ಲವನ್ನ ಬದಿಗಿಟ್ಟು ಅವರಿಗೋಸ್ಕರ, ಅವರ ಒಂದು ಪ್ಯಾಷನ್ಗೋಸ್ಕರ ಟೈಮನ್ನು ಮಾಡಿಕೊಂಡು ಒಂದು ಕಾಂಪಿಟೇಷನ್ಗೆ ಬಂದಿದ್ದಾರೆ ಅಂತ ಹೇಳಿದರೆ ಅದು ಈ ವೇದಿಕೆ. ತಾಯಂದ್ರಿಗಾಗಿ ಮಾಡಿದಂತಹ ವೇದಿಕೆ ಡಾನ್ಸ್ ಮಮ್ಮಿ ಡಾನ್ಸ್. ನಮ್ಮ ಟಿವಿಯವರು ಪ್ರಾರಂಭಿಸಿದಂತಹ ಈ ಒಂದು ಜರ್ನಿ ಇವತ್ತಿಗೆ 6ನೇ ಸೀಸನ್ನಲ್ಲಿದೆ. 6ನೇ ಸೀಸನ್ನ ಸೆಮಿಫಿನಾಲೆ ರೌಂಡ್, ಅದರಲ್ಲೂ ಕೂಡ ಒಂದು ಗ್ರೂಪ್ ರೌಂಡ್ ನಡೀತಾ ಇದೆ. ಫುಲ್ ಸೆಲೆಬ್ರೇಷನ್. ಸೊ ನಾವು ಕೂಡ ಸೆಲೆಬ್ರೇಷನ್ ಮೂಡಲಿದ್ದೇವೆ. ಬೇರೆ ಬೇರೆ ಹಬ್ಬಗಳನ್ನು ನಾವು ಈ ಸ್ಟೇಜ್ ಮೇಲೆ ನೋಡಾಯಿತು. ಒಂದಷ್ಟು ಕಲರ್ಫುಲ್ ಸೆಲೆಬ್ರೇಷನ್ಸ್ಗಳನ್ನು ನೋಡಾಯಿತು. ಸೆಲೆಬ್ರೇಷನ್ ಅಂದರೆ ಬರೀ ಹಬ್ಬ ಮಾತ್ರ ಅಲ್ಲ, ಅದು ನಮ್ಮ ಜೀವನದಲ್ಲೂ ಕೂಡ ಬೇರೆ ಸೆಲೆಬ್ರೇಷನ್ಸ್ಗಳಾಗಿರ್ಬೋದು ಅನ್ನೋದನ್ನು ಕೂಡ ಈ ವೇದಿಕೆಯಲ್ಲಿ ಪ್ರಸ್ತುತಪಡಿಸಿದ್ದಾರೆ. ಐ ಥಿಂಕ್ ಇವರೆಲ್ಲ ಆಡಿಷನ್ ರೌಂಡಿಗೆ ಫಸ್ಟ್ ಬಂದಿದ್ದೆ ಫಿನಾಲೆಗೆ ಹೋಗಿ ಸೆಲೆಬ್ರೇಟ್ ಮಾಡೋದಕ್ಕೆ. ಸೊ ಈ ಸೆಲೆಬ್ರೇಷನ್ ಆದಮೇಲೆ ದೊಡ್ಡ ಸೆಲೆಬ್ರೇಷನ್ ಈ ವೇದಿಕೆಯಲ್ಲಿ ನಡೆಯುತ್ತೆ. ಆದರೆ ಅದಕ್ಕಿಂತ ಮುಂಚೆ ನಮ್ಮ ಕಂಟೆಸ್ಟೆಂಟ್ನ ವೇದಿಕೆಗೆ ನಾವು ಕರೀಲೇಬೇಕು. ಕಂಟೆಸ್ಟೆಂಟ್ಗಳನ್ನು ಕರಿಬೇಕು ಅಂತ ಆದರೆ ಇಷ್ಟು ಸೆಲೆಬ್ರೇಷನ್ನ ಇಷ್ಟು ಗ್ರ್ಯಾಂಡ್ ಆಗಿ ಮಾಡೋದಕ್ಕೆ ಮುಖ್ಯ ಕಾರಣ ನಮ್ಮ 3 ಜಡ್ಜಸ್ಗಳು. ಯಾಕಂತ ಹೇಳಿದರೆ ದೇ ಮೇಡ್ ಆರ್ ಕಂಟೆಸ್ಟೆಂಟ್ಸ್ ಸೆಲೆಬ್ರೇಟ್ ವಿತ್ ಜಾಯ್ ಅಂಡ್ ಹ್ಯಾಪಿನೆಸ್ ವಿತ್ ದೇರ್ ಕಮೆಂಟ್. ಸೊ ಪ್ರಮೋದ್ ಆಳ್ವಾ ಸರ್, ಅದ್ವಿತಿ ಶೆಟ್ಟಿ ಹಾಗೆ ಸೂರಜ್ ಸನಿಲ್ ಇವರಿಗೆ ಮತ್ತೊಮ್ಮೆ ಆತ್ಮೀಯ ಸ್ವಾಗತವನ್ನು ಕೊಡ್ತಾ ಇದ್ದೀವಿ. ಸೊ ಫೈನಲ್ ಇನಿ ನಮ್ಮ ಸೆಮಿಫಿನಾಲಿದ ಫೈನಲ್ದು ಒಂದು ವಾಯ್ಬೊಕ್ಕ ಮಲ್ಲ ಸೆಲೆಬ್ರೇಷನ್ ಆಡ್ಕೊಂಡು. ಸೊ ಇತ್ತೆ ಸೆಲೆಬ್ರೇಷನ್ ಬಂಡಿಬೇಟಿಗೆ ಪರಬ್ಬ ಮಾತ್ರ ಹತ್ತದೆ. ನಂಗೆ ಮಾತ ನಿಜವಾದ ಎಂಕಲ ಇರೇಗ್ಲ ಬೇತೆಕುಲ್ ಸೆಲೆಬ್ರೇಟ್ ಮಾಡ್ತಾರೆ. ನಂಗೆ ಭಾರಿ ಖುಷಿ ದಯಪನ್ನಾಗ ಆಕುಲ್ ಸೆಲೆಬ್ರೇಟ್ ಮಾಡ್ನಾಗ ಎಂಕ್ಲೆಗ್ಲ ಸೆಲೆಬ್ರೇಟ್ ಮಾಡ್ತಾರೆ ತಿಕ್ಕೊಂಡು ಒವ್ವೇ ಇಲ್ಲ ಪೂರ ಒಂಜೇ ದಿನದ ಸೆಲೆಬ್ರೇಷನ್ ಇತ್ತೆ ವಾರ ಹೊತ್ತ ಸೆಲೆಬ್ರೇಷನ್ ಅವು ಒಂದು ಬನೊಂದು. ಸೊ ಒಂಜಿ ಇಲ್ಲಡ್ ಮದಿಮೆ ಬಂದಾಂಡ ಬಾರಿ ಎಲ್ಲಿಯ ಶಬ್ದ ಪನ್ಪೇರು ಮದಿಮೆ ಆತನಕ್ಲೆ ಗೊತ್ತು ಆ ಎಲ್ಲಿಯ ಶಬ್ದದ ಪಿರವು ಏತ್ ಮಲ್ಲ ಅರ್ಥ ಉಂಡು. ಸೊ ಈ ಇನಿಲ್ಲ ಮಮ್ಮಿ ನಕುಲ್ ಎಡೆಗೆ ಬತ್ತೀನಿ ಆ ಸೆಲೆಬ್ರೇಷನ್ ಆಯ್ಬೊಕ್ಕನೆ ಈ ಸೆಲೆಬ್ರೇಷನ್ಗೆ ಬರ್ತೀನಿ. ಸೊ ಮದಿಮೆದ ಒಂಜಿ ಸೆಲೆಬ್ರೇಷನ್ ಎಂಚೊಪ್ಪುಂಡು ನಮ್ಮ ಇಲ್ಲ ನಮ್ಮ ಬೇತೆ ಮದಿಮೆ ಅಂತೂದು ನಮ್ಮ ಅವೇನು ಮಾತ ಎಕ್ಸ್ಪೀರಿಯನ್ಸ್ ಮಾಡ್ತದ ಆಂಡ ಈ ಸ್ಟೇಜ್ ಇಡು ಒಂಜಿ ಮದಿಮೆ ಆಯರುಂಡಿಗೆ ಅತ್ ಈ ಸ್ಟೇಜ್ ಇಡು ಯಾನ್ ಪೊಣ್ಣು ನಾಡ್ದಾತ ನನ್ನ ಒಂಜಿ ಸ್ಟೇಜ್ ಲಾಸ್ಟ್ ಬಾಕಿ ಉಂಡು ಐದು ತುಂಬಾ ಆಂಡ ಎಸ್ ಅವೇನು ಲಾಸ್ಟ್ ಎಗ್ದೀಕ ಇತ್ತೆ ಏರ್ನ ಮದಿಮೆ ಅಂದ ಗೊತ್ತುಜ್ಜಿ. ಬಟ್ ಮದಿಮೆ ಎಂಚೊಪ್ಪುಂಡು ತೋಜುಪಾರೆ ಆಕುಲ್ ಬರೊಂದುಲ್ಲೇರು ಎಂಕ್ಲೆಗ್ಲ ಬಾರಿ ಖುಷಿ ಒಂಜಿ ಮದಿಮೆ ಅದೊಂಜಿ ಪೊರ್ಲದ ಒನಸ್ತಿಕ್ಕಂಡ ಬಂಜಾರ ಹಾಕೊಂಡೊಂದು. ಸೊ ಮದುವೆ ಅಂತೆ ಆ ಮದುವೆಯನ್ನ ಈ ಸ್ಟೇಜ್ ಮೇಲೆ ಮಾಡ್ಸೋಣ. ಹಾಗಾದ್ರೆ ಡೆಫಿನೆಟ್ಲಿ ನೀವು ಹುಡುಗ ಅಲ್ಲ. ನಾನಂತೂ ಹುಡುಗ ಅಲ್ಲ, ಹುಡುಗಿಯೇ ಈ ಸ್ಟೇಜಿಗೆ ಬರ್ತಾ ಇದ್ದಾರೆ. ಯಾವ ಹುಡುಗನ ಕರ್ಕೊಂಡ್ ಬರ್ತಾರೆ ಅನ್ನೋದು ಗೊತ್ತಿಲ್ಲ. ಸೊ ಅದೆಲ್ಲ ನಾವು ನೋಡ್ಬೇಕಾಗಿದೆ ಅಂದ್ರೆ ಅವ್ರನ್ನ ಸ್ಟೇಜ್ ಮೇಲೆ ಕರಿಬೇಕು. ಸೊ ಪ್ಲೀಸ್ ವೆಲ್ಕಮ್ ಆರ್ ಫಸ್ಟ್ ಕಂಟೆಸ್ಟೆಂಟ್ ಫಾರ್ ಸೆಮಿ ಫಿನಾಲೆ, ಚೇತನಾ. ಹಲೋ ಅಂದು ಚೇತನ ಮೇಂದಿಲ್ಲ ಸಂಗೀತಲ ಮೂಲೆ ಟೌನ್ ಹಾಲ್ಡು ಶೂರಾಂಡ್ ಬೇಗ ಬಲ್ಲೆ ಮಾರ್ರೆ ಒಲ್ಲರು. ಮದರಂಗಿಯಲ್ಲಿ ಮನಸ್ಸಿನ ರಂಗು ಮೂಡಿದೆ, ಬಾಸಿಂಗದಲ್ಲಿ ಕನಸಿನ ಮುತ್ತು ತೂಗಿದೆ. ಬನ್ನಿ ಕುಣಿಯೋಣ ಎಲ್ಲ ಸೇರಿ, ನಲಿಯೋಣ ಶುಭ ಕೋರಿ, ಉಲ್ಲಾಸದಲ್ಲಿ ಈ ದಿನ
ಅಂಗಿಯಲ್ಲಿ ಮನಸ್ಸಿನ ರಂಗು ಮೂಡಿದೆ ಬಾಸಿಂಗ ಚೇತನಕ್ಕ ಮೂಲ್ತುಲೆ ಏರ್ನ ಲೆಟರ್ ಅಂದ್ರೆ ಜೀಜನ ಹಾಯ್ ಚೇತು ನನ್ನ ಮಹೇಂದ್ರಂಗಿ ಆಂಡ್ ನನ್ನ ಮೂಚಿದಿನ ನಾಲ್ಕು ತಿಕ್ಕೆರ ಪೂಜಿ ನಿನ್ನ ನಾನು ಮಿಸ್ ಮಂತಂದುಲ್ಲೆ ಒಂದೊಂದು ಕ್ಷಣಲ ಕಳೆಯರೆ ಮಸ್ತ್ ಕಷ್ಟ ಒಂದುಂಡು ಐ ಮಿಸ್ ಯು ಐ ಲವ್ ಯು ಆಲೋಚನೆಯ ಆರಾಧನೆ ಎಲ್ಲ ನಿಂದೇನೆ ಆಲಾಪನೆಯ ಆಕರ್ಷಣೆ ಎಲ್ಲ ನೀನೇನೆ ನಾವಿಬ್ಬರು ಒಂದಾದರೆ ಖಂಡಿತ ಈ ಜೀವನ ಅಲ್ಲಿಂದಲೇ ಅದ್ಭುತ ಕನಸಿಗಿಂತ ಸೊಗಸು ನಿನ್ನ ಸನಿಹ ಜಗವಿ ಸುಳ್ಳು ನನಗೆ ನಿನ್ನ ವಿನಃ ಯಾರೋ ನನಗೆ ನೀನು ಆಲೋಚನೆಯ ಆರಾಧನೆ ಎಲ್ಲ ನಿಂದೇನೆ ಆಲಾಪನೆ ಆಕರ್ಷಣೆ ಎಲ್ಲ ಬಾಲೆ ದಾದ ಇನ್ನೊಂದುಲ್ಲ ಸಂಗೀತಕ್ಕೆ ಲೇಟ್ ಆಂಡ್ ಬೇಗ ರೆಡಿ ಅಲ್ಲ बोले चूड़िया बोले कंगना हाय मैं हो गई तेरी साजना तेरे बिन जियो नहीं यो लगदा मैं ते मर गईया ले चले जा सोनिया ले चले जा बोले चूड़िया बोले कंगना हाय मैं हो गई तेरी साजना बोले चूड़िया बोले कंगना हाय मैं हो गई तेरी साजना तेरे बिन जियो नहीं ये लगदा मैं ते मर गईया ले चले जा सोनिया ले चले जा दिल ले चले जा रंग बरेदी रंग रंगीली लड़की चैल छबीली उसदे चंचल नैन कटा और चंचल नैन कटार ते उसदा रूप बना हथियार उसके रूप से कत्ल हुए तो चर्चा शुरू हुआ नगाड़ा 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 बजा नगाड़ा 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 बजा ये वर तुलू सॉन्ग पाडले मार रहे पिली पाडले मार रहे पिली ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ ಅರೆ ಹೋ ಗಯ ಮದಿವಾನ ಬಲ ನಲಿಪುನ ಯಾವ ಜವಾನ ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನ ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ಯಾನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ಯಾನ मेहंदी क्या कहना कचौड़ा क्या कहना लगे हैं फूलों का कहना मेहंदी लगा के रखना डोली सजा के रखना मेहंदी लगा के रखना डोली सजा के रखना लेने तुझे ओ गोरी आएंगे तेरे सजना मेहंदी लगा के रखना डोली सजा के रखना शाबा ओए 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 शाबा ओए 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 शाबा ओए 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 शाबा ओए ओए ओए
ಎಂಗಿಲ್ಲ ದೆಪ್ಪುನ್ ಮಾತ್ರ ಎಂಕಲ್ ಪಾಡ್ರೆ ಬರೋದಾಲೆಜ್ಜೆ ಎಂಕಿಲ್ಲ. ಓಕೆ, ಹೊಸತ್ತು ಮದಿಮೆಯಾಗಿ ಹೊರ ಜೋರದ ತಾಟಿ ಬರಡು ಒಂದ್ಸಲ ಜೋರಾದ ಚಪ್ಪಾಳೆ ಇಡೀ ತಂಡಕ್ಕೆ. ಯಾಕಡೆ ಪಂಡ ಮದಿಮೆ ಪನ್ನಾಗ ಅವು ಎಲ್ಲಿಯ ಸೆಲೆಬ್ರೇಷನ್ ಹತ್ತು ಅವು ಯಾಕಡೆ ನಮ್ಮ ಪಂಡಿಲಕ್ಕನೆ ದುಂಬು ಖಾಲಿ ಒಂಜಿ ಎಲ್ಲೆಡೆ ಮುಗಿತು ಒಂದು ಪೋಂದಿತ್ತಿನ ಇನಿಕ್ ಒಂಜಿ ವಾರ ಮುಟ್ಟಲ ಮದಿಮೆ ಪೋಪುಂಡು ಅವು ಸೆಲೆಬ್ರೇಷನ್ ಒಂದು ಒಂಜಿ ಕರೆಕ್ಟ್ ಅಂದ ಐಡ್ ದುಂಬು ಶಾಪಿಂಗ್ ದ ಸೆಲೆಬ್ರೇಷನ್ ಅಂಚಿ ಪೋಪುನ ಸೆಲೆಬ್ರೇಷನ್ ಒಂಜೇ ಬೇಜಾರ್ ನಿಖಿಲ್ ಪೂರ ಡಿಜೆದ ಬೇತೆ ಬೇತೆ ಪದ್ಯ ಎಲ್ಲ ಬೈದು ಅಂದ್ ಎಡ್ಡ ಡಿಜೆ ಇತ್ತೇರು ಮಾತ್ರ ಪಂಡಿ ಪೆಟ್ಟಿಗೆ ರಪ್ಪ ಪದ್ಯ ಚೇಂಜ್ ಮಂತೊಂದಿತ್ತೇರು ಎಂಚಿನೇ ಕಿರಿಕಿರಿ ಬ್ರಹ್ಮಂತ ಜನ ಆಂಡ ಈದ್ ಪೂರ ಮಂತರ್ ನಿಖಿಲ ಮದುವೆ ಪೂರ ಬಾರಿ ಖುಷಿ ಆಂಡ್ ಒಂಜಿ ವಿಡಿಯೋಗ್ರಫಿದ ಆರ್ಡರ್ ಎಂಗ್ಲ ಪ್ರವೀಣ್ ಕೊಡ್ಮನಗೆ ಮಿನಿ ಕೊಡ್ತಿರು ನಾನು ಆರ್ಲ ಒಂಜಿ ಖುಷಿ ಇಟ್ಟು ಅತ್ತು ಆರ್ಡರ್ ಪೋತಿನ ಪ್ರವೀಣ್ ಕೊಡ್ಮನಗೆ ಬೇಜಾರಾಯ್ನಿ ವಿನಯ್ ಬೋಲಿ ಯಾರಿಗೆ ಓ ಆರ್ಡರ್ ಕೊಡ್ತು ವಿನಯ್ ಬೋಳಿ ಯಾರಿಗೆ ಬೇಜಾರಾಯ್ನಿ ದಯಗ ಅರೆ ಕೊಡ್ಜರ ಮಲ್ಲೆಜ್ಜಿ ಬಟ್ ಬಾರಿ ಪೊರ್ಲದ ಒಂಜಿ ಮದಿಮೆ ಅಂತ ಇವರು ಎಂಗ್ಲೆ ತಿಕ್ಕೊಂಡು ಆಂಡ ಈ ಮದಿಮೆದ ಪರ್ಫಾರ್ಮೆನ್ಸ್ ದ ಒಟ್ಟಿಗೆ ಇದೆ ಸೀರಿಯಸ್ ಆರ್ ಪಾಪ ಈ ಕೋರ್ದಟ್ಟ ಬತ್ಲ ಕುಂತೊಂದು ಅರ್ನ ಕೋರಿ ಒಂಜಿ ನಾದ ಕಾದಜ್ಜಿ ಅಂಚಾರ ಬಾರಿ ಟೆನ್ಷನ್ ಉಳ್ಳೇರು ಮದ್ಮೆದ ಲೆಕ್ಕದ ಕೋರ್ದಟ್ಟ. ಓಕೆ, ನಮ್ಮೇರ್ ಮಾರ್ರೆವು ಆಣ ನಮ್ಮೆರ ಮಾಮ ಓ ಮಾಮಂದು ಮಾಮಗ ಮದ್ವೆ ಹತ್ತಿಚ್ಚಿ ಮಾಮಗ್ ಮದ್ಮೆ ಅಂಚ ಬೇಜಾರು ಪೊಣ್ಣ ನಮ್ಮೆರ್ದಾನೆ ದೂರ ಹೊಂತದ್ದು ನಿಂದೆ ಮೇಲೆ ಮೂಲ್ ಮೇಲೆ ಪಂಡಾರೆ ಗೊಂಜಾತನದ ನನ್ನ ಕೂಡ ತುಂಬತ್ತು ರಡ್ಡಪ್ಪನ ಬರ್ಚಿ ನಂಚಾರ ದೂರ ಹೊಂತೀನಿ. ಬಟ್ ಎನಿವೇಸ್ ಈ ಮದಿಮೆದ ಪರ್ಫಾರ್ಮೆನ್ಸ್ ಈ ಸೆಲೆಬ್ರೇಷನ್ ಒಂಜಿ ಬಾರಿ ಪೊರ್ಲುಡಿ ಸ್ಟೇಜ್ ನಿಕುಲ್ ತೊಜಪಾತ್ ಕೊರಿಯರು ಒಂಜಿ ನಿಜ ಮದಿಮೆ ತುಯಿಲಕ್ಕೆ ಎಂಕ್ಲೆಗಾಂಡ್ ಆಂಡ ನಮ್ಮ ಜಡ್ಜಸ್ ನಕುಲ್ ಪನ್ಪೇರಿ ಈ ಮದಿಮೆ ಏತ್ ಪಾಸ್ ಏತ್ ಮದಿಮೆ ಏತ್ ಫೇಲ್ ಅಂದ್ ಮತ್ತೆ ಸ್ಟಾರ್ಟ್ ಅಪ್ ನೀಡು ದುಂಬು ಮೇರೆ ಸೆಟ್ಟಿಂಗ್ ಪುರ ಮಲ್ತೊಂದಿತ್ತೇರಿ ನಿಜವಾದ ಕಂಡನಿ ಇತ್ತೆ ರೀಲ್ ಕಂಡನಿ ರಿಯಲ್ ಕಂಡನಿ ಮೇರೆ ಅವೆ ದಾದೆ ಕರೆಕ್ಟ್ ಬನ್ನಿ ರಡ್ಲ ಆರೆ ಸೆಟ್ಟಿಂಗ್ ಸೆಟ್ಟಿಂಗ್ ಪಂಡ ಒಂದು ಸ್ಟೇಜ್ ಸೆಟ್ಟಿಂಗ್ ಓಕೆ ಯಾನ್ ನೆಡ್ತು ಮದಿಮೆ ತುಂಬಾ ಸೆಟ್ಟಿಂಗ್ ಮಂತೊಂದಿತ್ತೇರಿ ಅವು ಸೆಟ್ಟಿಂಗ್ ಖುಷಿ ಗೊತ್ತು ಈ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ದುಂಬು ರಿಯಲ್ ಕಂಡನಿ ದ ಸ್ಟೇಜ್ ದ ಪೂರ ಸೆಟ್ಟಿಂಗ್ ಮಲ್ತೊಂದಿತ್ತೇರಿ ಯಾನ್ ಪಂಡೆ ಒಂಜಿ ಈರ್ಲ ರೋಲ್ ಮಲ್ದೊಲ್ಲಿ ಇಜ್ಜಿ ಆನಿಜ್ಜಿ ಬಂಡೇರು ಸಡನ್ನ ಪೇಟದ ಇದು ಬತ್ತದ ನಲ್ಪನಾಗ ಭಾರಿ ಖುಷಿ ಅಂಡೆ ಆರು ಮದಿಮೆಯನ್ನು ಆತ್ ಸೀರಿಯಸ್ ದೆತ್ತೊಂದು ಮಾತ ಜವಾಬ್ದಾರಿ ಎನ್ನನೆ ಅಂದ ಸ್ಟೇಜ್ ಸೆಟ್ಟಿಂಗ್ ಹಿಡಿದು ಬತ್ತದ ಪೂರ ಪೂ ಪಾಡಿ ಬೊಕ್ಕ ಬೇರೆ ಬತ್ತದ ರಪ್ಪ ಡ್ರೆಸ್ ಅದು ಒಂಜಿ ಗಡ್ಡದ ಇದ್ದಲ್ಲಿ ಮದ್ಮೆದ ಚೂರು ಚೂರ್ ಚೂರ್ ಗಡ್ಡದೇ ಇದೆ ತುಲಿ ಒಂದು ಚೂರ್ ಗಡ್ಡದೇ ಇದೆ. ಬಟ್ ಎನಿವೇಸ್ ಈ ಗಮ್ಮತ್ ಪೂರ ಬುಡ್ಕ ಈ ಗಮ್ಮತ್ ನಮ್ಮ ಯಪ್ಪಲ್ ನಡ್ತೊಂದು ಪುಡು ಬಟ್ ಅಕಲ್ ಎತ್ತಿತ್ತೆ ನಮಕ್ ಗಮ್ಮತ್ ಮಲ್ಪವರಂತೂ ನಂಚಿನ ಪುಡ್ತು. ಸೊ ಅದ್ವಿತಿ ಶೆಟ್ಟಿ ಈ ಮದಿಮೆ ತೂದು ಮದಿಮೆ ಅಂತೂದು ಅಕಲ್ನ ಮಾಮನು ಕುಟುಂಬದ ಅಕ್ಲಿನ ಪೂರ ತೂದು ಎಂಚಾಂಡಿರಿ ಭಾರಿ ಖುಷಿ ಅಂಡ್ ಮನಸ್ಸು ಕಾತೋಂದಿಲ್ಲ ಅವೇ ವೆಜ್ ದಕುಲ್ ರೈಟ್ಗೆ ಬೋಡಿಗೆ ನಾನ್ ವೆಜ್ ದಕುಲ್ ಲೆಫ್ಟ್ ಬೋಡಿಗೆ ಪೋಯಿ ನಕುಲ್ ಬಕ್ಕ ಪಿರೋ ಬರ್ರೆ ಬಲ್ಲಿಗೆ ಅಲ್ತಿರ್ ದಕುಲ್ ಒಂದು ಇಲ್ಲಾಗ ಬೋಡು ಅತ ಇರತ್ತ ನಸಲ ಅರೇಂಜ್ಮೆಂಟ್ ಆತನೆ ಪಿರೋ ಹೊರದಮೆ ಅವು ದೆತ್ತೊಂದುಲ್ಲ ರೀತೆ. ಹಾಯ್ ಚೇತನಾ. ಹಲೋ ಮ್ಯಾಮ್. ಓಕೆ, ಫಸ್ಟ್ ಎಂಕಿರದ ಕೇಂದ್ರ ಬೋರ್ಡು ಐ ನೋ ಇರೆಗ್ ಅದನ್ನ ಎಲರ್ಜಿ ಆದು ಇರೆಗ್ ಹುಷಾರು ಇಜ್ಜಂಡ್ ಎಂಕ್ಲೆಗ್ ಗೊತ್ತಾಂಡು. ಫಸ್ಟ್ ಆಫ್ ಆಲ್ ಆ ತಿತ್ತದ್ಲ ಇಡೆ ಸ್ಟೇಜಿಗೆ ಬತ್ತದ ಡಾನ್ಸ್ ಮಂದರತ್ತೆ. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಯು ಆರ್ ಸೆಟ್ಟಿಂಗ್ ಆನ್ ಎಕ್ಸಾಂಪಲ್ ದಾದ ಗೊತ್ತುಂಡೆ ಮಸ್ತ್ ಜನಕ್ಕೆ ಎಬಿಲಿಟೀಸ್ ಇತ್ತಂಡಲ್ಲ ಅಕುಲ್ ಬರ್ಪುಜೇರ್ ಸ್ಟೇಜ್ ಮಿತ್ತು ಇರೆಗ್ ಇಂಚ ಆದಿತ್ತಂಡಲ್ಲ ಈತ್ ಶೋ ಕುಡ್ ಬರ್ತದೆ ಕಾನ್ಫಿಡೆಂಟ್ಲಿ ಯು ಫೇಸ್ ದ ಕ್ಯಾಮ್ರಾ. ಹ್ಯಾಟ್ಸ್ ಆಫ್ ಟು ಯು ಚೇತನ. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಎಂಕ್ ಫೀಲ್ ಆಪುಂಡಿರೇನು ಬಿಕಾಸ್ ಯಾನ್ ಒಂಜಿ ರಿಯಾಲಿಟಿ ಶೋಗ್ ಗೆಸ್ಟ್ ಆದ್ ಪೋನಾಗ ಎಂಕ್ ಆ್ಯಕ್ಚುಲಿ ದಾದನ ಒಂಜಿ ಇನ್ಸೆಕ್ಟ್ ಬೈಟ್ ಆದೆ ನಾ ಒಂಜಿ ಫುಲ್ ಸೈಡ್ ಸ್ವೋಲನ್ ಆದಿತ್ತನು ಬಟ್ ಯಾನ್ ಆಲ್ರೆಡಿ ಕಮಿಟ್ ಆದಿತ್ತೆ ಆ ಶೋಗು ಆ್ಯಂಡ್ ಯಾನ್ ಪೋನಾಗ ಎಂಗ್ ಗೊತ್ತುಂಡು ಇರೆಗ್ ಎಂಚ ಫೀಲ್ ಆವೊಂದು ಉಪ್ಪುಂಡು ಪಂದು ಬಟ್ ಯಾನ್ಲ ಪೋದು ಆ ಪ್ರೋಗ್ರಾಮ್ ಮಂತ್ ಬತ್ತೆ ಎಂಕ್ ಅವ್ಲ ಮಸ್ತ್ ಜನ ಕೇಳಿರು ದಾದಂದಾಡ ಬಟ್ ಐ ಥಿಂಕ್ ಅಟ್ ದ ಎಂಡ್ ಆಫ್ ದ ಡೇ ಪ್ಯಾಷನ್ ಡೆಡಿಕೇಶನ್ ಹಾರ್ಡ್ ವರ್ಕ್ ಉಪ್ಪುನಾಗ ಐ ಥಿಂಕ್ ನಥಿಂಗ್ ಕ್ಯಾನ್ ಸ್ಟಾಪ್. ಐಕ್ ಈರೆ ಒಂಜಿ ಎಕ್ಸಾಂಪಲ್ ಎಂಟೈರ್ ಟೀಮ್ ಓಕೆ ಮದ್ಮೈನ ಸೈಡ್ ಬುಡ್ದು ಡಾನ್ಸಸ್ ಬಗ್ಗೆ ಪನ್ಪೆ ಫಸ್ಟ್ ಅಮೇಝಿಂಗ್ ನಿಕ್ಕಲ್ಲು ಪೂರ ಲೈಕ್ ಪರ್ಫೆಕ್ಟ್ ಆದಿತ್ತಾರೆ ಸಿಂಕ್ಡ್ ಇತ್ತಾರೆ ಆ್ಯಂಡ್ ಅಮೇಝಿಂಗ್ ಪ್ರೊಫೆಷ್ನಲ್ ಡಾನ್ಸಸ್ ಎವ್ರಿಬಡಿ ಒಂಜಿ ಆನೆ ಎಡ್ಡೆ ಮಂತೆ ಒಂಜಿ ಪೊನ್ನು ಎಡ್ಡೆ ಮಂತಿರಂದತ್ತು ಪೂರೆಲ್ಲ ಆತು ನೀಟಾದ ಜೋಶ್ ಫುಲ್ ಎನರ್ಜಿಡು ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ. ಕಂಗ್ರ್ಯಾಚುಲೇಷನ್ಸ್ ಟು ಆಲ್ ದ ಬಾಯ್ಸ್ ಆ್ಯಂಡ್ ಗರ್ಲ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಕಾನ್ಸೆಪ್ಟ್ ಮಸ್ತ್ ಶೋಕ್ ಆತಂಡು. ಐ ಥಿಂಕ್ ಇತ್ತ ಇನ್ಸ್ಟಾಗ್ರಾಮ್ ಪೂರ ನಮ್ಮ ತೂವೊಂದುಲ್ಲ ವೆಡ್ಡಿಂಗ್ ಸೀಸನ್ ಓಲ್ ದೆತ್ತನಲ್ಲ ಪೂರ ಮದ್ಮೆ ಒಂದುಲ್ಲೇರು ಬಂದು ಫೇಸ್ಬುಕ್ ದೆತ್ತನಲ್ಲ ಅವೇ ಇನ್ಸ್ಟಾಗ್ರಾಮ್ ದೆತ್ತನಲ್ಲ ಅವೇ. ಸೊ ಆ ಒಂಜಿ ಸೀಸನ್ಗೆ ಐ ಥಿಂಕ್ ದಿಸ್ ಸೆಲೆಬ್ರೇಷನ್ ಇಸ್ ವೆರಿ ಆ್ಯಪ್ಟ್ ಆ್ಯಂಡ್ ಗುಡ್ ಇನ್ ಪನೋಲಿ. ಅವು ಬಿಡ್ದು ಐ ಥಿಂಕ್ ಓವರ್ ಆಲ್ ಐ ಎಂಜಾಯ್ ದ ಪರ್ಫಾರ್ಮೆನ್ಸ್ ಸಾಂಗ್ ಸಿಲೆಕ್ಷನ್ ಪರ್ಫಾರ್ಮೆನ್ಸ್ ವೈಸ್ ಇಟ್ ವಾಸ್ ಗುಡ್. ನಾನೆಲ್ಲ ಬೆಟರ್ ಮನ್ಪೊಲಿ ಬಟ್ ಫಾರ್ ಟುಡೇ ಫಾರ್ ಸೆಲೆಬ್ರೇಷನ್ ಇತ್ತು. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ವೆರಿ ಮಚ್.
ಅಂಚನೆ ಮದ್ಮೆ ತೂದು ಇಂಪ್ರೆಸ್ ಆದ ಎಂಕಲ ಮದ್ಮೆ ಆವಡೊಂದು ಇಲ್ಲಕ್ಬೋದು ಪನ್ಪಾರ ಬೇಗ ಮದ್ಮೆ ಆವಡೊಂದು ಫಸ್ಟ್ ಇಲ್ಲ ಬೋದು ಬಂದ್ ಮೂಲ್ ಬಂದು ಪಾಡು ಫಸ್ಟ್ ಆಂತಿಕ್ ಏ ಮೂಲ್ ಪನ್ಪನ್ ಬೊಡ್ಚಿ ಇಲ್ಲಕ್ಬೋದು ಫಸ್ಟ್ ಆಂತಿಕ್ ಕೊಡತ್ತೆ ಮದ್ಮೆ ಓ ಅಂಚ ಪ್ರಾಬ್ಲಮ್ correct. ಎಡ್ಡೆ ಆಣ್ ಒಂಜಿ ಎಡ್ಡೆ ಆಣ ತಿಕ್ಕದಿಜಿ ಅಂಚತ್ತು ಬಣ್ಣಿನಿ ಅಂಚ ಬಣ್ಣಿನ ತಾರ್ದಾದ ಬಣ್ಣಿನಿ ಆರ್ದಾದ ಬಣ್ಣಿನಿ ಆಣ್ ತಿಕ್ಕೊಡತೆ ಆಣ್ ಬಿಸಿ ಇಲ್ಲರತ್ತೆ ಅವ್ಳು MC ಮನ್ಪುನ ಡೈರೆಕ್ಟ್ ಪುರ್ಸೊತ್ತಿಜ್ಜಿ ಯಾರು ಫ್ರೀ ಅನಗ ಬೊಕ್ಕ ತೂಕನ್ ಇತ್ತೆ ವೆಡ್ಡಿಂಗ್ ಸೀಸನ್ ಓಲ್ ತುಂಡಲ ಮದಿಮೆ ಓಲ್ ತೋದಲ ಮದ್ರಂಗಿ ಓಲ್ ತುಂಡಲ ಸಂಗೀತ ಆಣ್ ಫ್ರೀ ಅವಡು ಸರಿ ಇತ್ತೆ ನೆಕ್ಸ್ಟ್ ಕಮೆಂಟ್ ಹಂಚಿಪೋಯಿ Yes, ಸೊ going to- ಮದಿಮೆ ಅಂದ್ ಪಂಡಿಪೆಟ್ಟಿಗೆ ಮದಿಮೆ ಆತಿನ ಕುಲ್ಪ ಆತ ಎರಡ ಆಯ್ತ ಒಂಜಿ ಖುಷಿಯೇ ಬೇತೆ ಸೊ ನಮ್ಮಲ್ಪ ಇತ್ತೆ ಮದಿಮೆ ಆತಿನಿಂದ ಅಲ್ಪ ಕುಲ್ದಿನ ಇಟ್ಟು ಒಂಜಿ ತೋಜು ನಂಚಿನ ಒಂಜಿ ವ್ಯಕ್ತಿ ಪಂಡ ಪ್ರಮೋದ್ ಆಳ್ವಾಸ್ ಸರ್ ಪನ್ಲೆ ಇರೆಗಿರ್ನ ಮದಿಮೆದ ಪೂರ ಎನ್ನದು ಇರೆಗ್ ಕೂಡ ಆ ಇಡೀ ಸೀಡಿ ತುಯಿಲ ಕಾಂಡೆ ಅವರ ಹಾಯ್ ಚೇತನ ಹಲೋ ಸರ್. ಏತು ದಿನದ ವರ್ಕ್ ಏತು ದಿನದ ಪ್ರಾಕ್ಟೀಸ್ ಚೇತನ ಅಂದು ಒಂದು 2 weeks. 2 weeks ಸೊ ಭಾರಿ ಪೊರ್ಲು ಮಾಡ್ತಿದ್ದಾರೆ ಥ್ಯಾಂಕ್ ಯು. ಭಾರಿ ಶೋಕ್ ಮಾಡ್ತಿದ್ದಾರೆ ಇನ್ನ Thank you so ಕಾನ್ಫಿಡೆನ್ಸ್ much. ಲೆವೆಲ್ ಅವಾರ್ಡ್ ಎಂಗ್ಲಿಗೆ ಇತ್ತ ಗೊತ್ತಾಯ್ನಿ ಯುನೋ ಫೇಸ್ ಒಂದು ಆತನು ಎಲರ್ಜಿ ಆತಂದು ಆನಂದ್ ಬಟ್ ಈ ಸ್ಟೇಜಿಗೆ ಬಂದಾಗ ಯು ಆರ್ ಅ ಫೈರ್ ಟುಡೇ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಆ್ಯಂಡ್ ಕೊರಿಯೋಗ್ರಾಫರ್ ಏನು ಕೊರಿಯೋಗ್ರಾಫಿ ಮಾಡ್ತೀನಿ ಜಾನು ಜಾನ್ವಿ ಬೊಕ್ಕ ಎಂಟೈರ್ ಗ್ರೂಪ್ ಒಂದು ಒಲ್ತ ಗ್ರೂಪ್ ಡಾನ್ಸರ್ಸ್ ನಕ್ಲನ್ ಕೇನೋಲಿ ಜಾನ್ವಿ ಡಾರ್ಸ್ಲಿಂಗ್ ಡ್ಯಾಸ್ಲಿಂಗ್ ಎಲ್ಲ ಇಲೈಟ್ ಡಾನ್ಸ್ Dazzling ಸ್ಟುಡಿಯೋ ಒರಾಕ್ಲೆ Elite ಜೋರ್ದು team. ತಾಟಿ ಬರೋದು ಜಾನ್ವಿ ಎಸ್ ಕೊರಿಯೋಗ್ರಾಫರ್ಸ್ ಪ್ಲೀಸ್ ಕೊರಿಯೋಗ್ರಾಫರ್ ಬಲೆ ಆರು ಪಂಡ ಮದಿಮೆದ ಬಿಸಿ ಇಟ್ಟು ಫುಲ್ ಬೇಲಡಿತ್ತೇನೆ ಅಂಚ ಕೊರಿಯೋಗ್ರಾಫರ್ ರೆಡಿ ಆರಾತಿ ಉನಸ್ ದಪುರ ತೂವೊಂದುಲ್ಲೆ ಒನಸ್ದಲ್ಲಿ ಪೀರ್ ಎತ್ತಿನ ಅಂದತೆ ಜಾನ್ವಿ ಮಾರಿಯೋ ಪಂದ ನನ್ನೂರಿಯುಲ್ಲೆ ಹಾಂ ಅಸಿಸ್ಟ್ ಮಾಡ್ತಿನಾರು. ಹಾಂ ಸೊ ಜಾನ್ವಿ ಆ್ಯಂಡ್ ಮಾರಿಯೋ ಫೆಂಟಾಸ್ಟಿಕ್ ಜಾಬ್ ಆ್ಯಂಡ್ ಗ್ರೂಪ್ ಡಾರ್ಸ್ಲಿಂಗ್ ಗ್ರೂಪ್ ಫ್ಯಾಬುಲಸ್ ಬ್ಯೂಟಿಫುಲ್ ಎಂಕ್ ಯಾಂದಾಯಿ ಗ್ರೂಪನ್ನು ಒಂದು ಮಲ್ಪರ ಪಂಡ ಆ ಗ್ರೂಪ್ ಕೆಲವುದ ಎನ್ನ ಕೆಲವು ಸ್ಟೂಡೆಂಟ್ ನಕ್ಲು ಅವು ಕವನ ಅವಾರ್ಡ್ ಕೀರ್ತನ ಅಕ್ಲು ಪೂರ ಯೂಶ್ವಲಿ ಅಕ್ಲ ಸ್ಟ್ರೆಂತ್ ಹೆಂಗೆ ಗೊತ್ತು ದೇ ಆರ್ ವೆರಿ ಗುಡ್ ಇನ್ ಪಲ್ಟಿ ಇರ್ನ ಫ್ಲಿಪ್ ಹಾಕು ಅವಾರ್ಡ್ ಒಂದು ಪ್ರತಿ ಒಂಜಿ ಅಕ್ಲು ಮಲ್ಪೇರು ಆಂಡ ಈ ಕೊರಿಯೋಗ್ರಾಫಿಗೆ ಅರೆನೇ ಹೈಲೈಟ್ ಮಲ್ತದೆ ಡಾನ್ಸರ್ಸ್ ನಕ್ಲು ಆ ಓಲ ಎಕ್ಸ್ಟ್ರಾ ಒಂದು ಅವಂದು ಮಲ್ಪ ಅಂದೆ ಸ್ಟಂಟ್ಸ್ ಅವಡು ಯಾನೆ ಅವು ಎಕ್ಸ್ಪೆಕ್ಟ್ ಮಾಡ್ಕೊಂಡಿರ್ತಾರೆ ಸ್ಟಂಟ್ಸ್ ಮಲ್ಪೇರ ಅವು ಮಲ್ಪೇರ ಅಂದು ಮಲ್ಪೇರ ಮೆಹಂದಿಗೆ ಏತ್ ಬೋರ್ಡು ಒಂಜಿ ಮದ್ಮೆದ ಕಾನ್ಸೆಪ್ಟ್ಗೆ ಆತೇ ಪೊರ್ಲ ಅದು ಒಂಜಿ ಎಂಟೈರ್ ಸ್ಕ್ರಿಪ್ಟ್ ಡಿಸೈನ್ ಮಲ್ತದೆ ಭಾರಿ ಪೊರ್ಲು ಮಾಡ್ತದೆ ಒಂಜಿ ಮೂವಿ ಡೆಫಿನೆಟ್ಲಿ ಒಂಜಿ ಯಶ್ ಚೋಪ್ರಾನ ಒಂಜಿ ಮೂವಿ ಇತ್ತು ನೀರ್ನ ದಿಲ್ವಾಲೆ ಥ್ಯಾಂಕ್ ಯು ಸರ್ ಮಲ್ಲ ಬಜೆಟ್ ದಲ್ಲಿ ಇದು ಭಾರಿ ಬಜೆಟ್ ಸರ್ ಭಾರಿ ಖರ್ಚಾತನ ಪಗಾಣಿಕ್ಕೆ ಮಲ್ಲ ಬಜೆಟ್ ಹಮ್ ಆಪ್ಕೆ ಕಾನ್ ಪರ ಸ್ಟೋರಿ ಅಂಚ ಫಸ್ಟ್ ಇಡೀ ಎಂಟೈರ್ ಹಮ್ ಆಪ್ಕೆ ಕಾನ್ ದ ಸ್ಟೋರಿ ಅಂಚನೆ ಸೊ ಆಲ್ವೇಸ್ ಯಾನ್ ಅಪ್ರಿಷಿಯೇಟ್ ಮಲ್ಪುನ್ ಜಾನ್ವಿನ ಅರ್ನ ಕೊರಿಯೋಗ್ರಾಫಿ ಡೇಪಲ್ ಒಂಜಿ ಹ್ಯೂಮರ್ ಉಪ್ಪುಂಡು ಒಂಜಿ ಸ್ಕ್ರಿಪ್ಟ್ ಉಪ್ಪುಂಡು ಒಂಜಿ ಸ್ಟೋರಿ ಉಪ್ಪುಂಡು ಸೊ ಎಂಟೈರ್ ಗ್ರೂಪ್ ಬೈದಾರು ಭಾರಿ ಶೋಕ್ ಮಲ್ತಿದ್ದಾರೆ ಜಸ್ಟಿಸ್ ಮಲ್ತಿದ್ದಾರೆ ಅಂಚೆನೆ ಅನುರಾಗ್ ಎನ್ನ ಮದ್ನದ ವಿಷಯ ಪಂಡರು ಒಂಜಿತ್ತದ ಪಂಡ ವಿಷಯ ಅತ್ತೆ ಎಂಕ್ಲೆಗ್ ಮರತ್ ಬೋತುಂಡು ಅರೆಗ್ಲ ಮರತ್ ಬೋತುಂಡು ಅಂದು ಮರತ್ ದಾರಿ ಇಲ್ಲಗ ಬೋಂಡ ಬೊಕ ಪೂರ ಮರತ್ ಬೋಪ್ಲಗ ಮನ್ಪೆ ಆಯ್ ಕೇಂಡೆ ತೀರ್ನ ಮದಿಮೆದ ಬಗ್ಗೆ ಇರಗ್ ದಾನೆ ಪಂಡ್ರೆ ಪನ್ಲೆ ಸರ್ ಎನ್ನ ಮದ್ಮೆದಂಚೆನೆ ಏರ್ನ ಮದ್ಮೆಲ ಅರಬಲ್ಲಿ ಹೌದಾ ಸರ್ ಅನುರಾಗ್ ಗೊತ್ತುಂಡು ಯಾನ್ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ದ ಎಂಕ್ ಫಿನಾಲೆಲ ಬೊಕ್ಕ ಎನ್ನ ಮದ್ಮೆಲ ಸೇಮ್ ಡೇ ಇತ್ತೀನಿ ಎಂಕ್ ಚಾನೆಲ್ ಪರ್ಮಿಷನ್ ಕೊಡ್ತಿಜಿ ಜಸ್ಟ್ ಫೈನಲ್ ಅದು ಜಸ್ಟ್ ಪೋದು ಮದ್ಮೆ ಅದು ಇಮಿಡಿಯೇಟ್ಲಿ ಬರೋಡ್ ಬಂತೇರಿ ಸೊ ಯಾನ್ 8 o'clock ಪಿದರ್ ದಿನ 9:30 ಸೀದಾ ಹಾಲ್ಗೆ ಪೋದು ವಿಶ್ ಮಂತದ ವನಸ್ ಮಂತದ ಬೊಕ ಬೋತಿನ ವನಸ್ ಮಲ್ಪರ ಪುರ್ಸ್ಕೊತಿದ್ದೆ ಎಂಕ್ ಯಾನ್ ಸೀದಾ 2 o'clock ಫ್ಲೈಟ್ ಬತ್ತೊಂದು ಕೂಡ ಫಿನಾಲೆ ಮುಗೀತದೆ 2 week ಆಯ್ಬಕ ಬೊಕ್ಕ ಊರು ಅಣ್ಣ ಜನಕ್ಕೂ ಕವರ್ ಕೊರ್ರೆ ಕಾತೊಂದು ಬೇರಿಜ್ಜೇರಿ ಕವರ್ ದಿತ್ತೊಂಡ್ರೆ ಅನುರಾಗ್ ಒಂಜಿ ಆರ್ಟಿಸ್ಟ್ ಆತು ಅನ್ನದ್ ಗೊತ್ತಾಂಡ್ ಸರ್ ಅಂದ್ ಗೊತ್ತಾಂಡಿ ರೈಟ್ ಬೊಕ್ಕ ಅಲ್ತ ಫೈನಲ್ ಆಯ್ ಬೊಕ್ಕ ಕೂಡ ಈರ್ ಫೈನಲ್ ಗಿಲ್ಲಗ ಬೈದರತೆ ಫೈನಲ್ ಆಫ್ ಕೋರ್ಸ್ ಬೈದ 1 week ಬುರ್ದು ಬೈದ ಅವಳ ಡೆಡಿಕೇಶನ್ ರೆಡ್ ಮೇಡ್ಲ ತೋಜುಂಡು ಒಂಜಿ ಇರ್ನ ಪ್ಯಾಷನ್ ಫಾರ್ ಯುವರ್ ವರ್ಕ್ ಒಂಜಿ ಇರ್ನ ಪ್ಯಾಷನ್ ಫಾರ್ ಯುವರ್ ಲೈಫ್ ಒಂಜಿ ಕಡೆ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಮಂತದ ಮದುವೆ ಆದ ಹೋತಾರ ಸೊ ಒಂಜಿ ಕಡೆ ಇಂಡಿಯಾಸ್ ಗಾಟ್ ಟ್ಯಾಲೆಂಟ್ ಬೊಕ ಒಂಜಿ ಕಡೆ ಪ್ರಮೋದ್ಸ್ ಗಾಟ್ ಟ್ಯಾಲೆಂಟ್ ಸೊ ಕಮಿಟ್ಮೆಂಟ್ ರೆಡ್ ಕಡೆಟ್ಲ ವೆಲ್ ಡನ್ ಎಸ್ ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಕಂಗ್ರಾಚುಲೇಷನ್ ಎಸ್ ಸೊ ಈತ್ ಪುರಾಂಡ್ ನನ್ನ ನೆಕ್ಸ್ಟ್ ಮದಿಮೆ ಕಾತೊಂದುಲ್ಲೇರು ಸೂರಜ್ ಸನಿಲ್ ಇರ್ನೊಂಜಿ ಮದಿಮೆಲೆ ಇಂಚೆನೆ ತೂಡು ಒಂದೆಂಗ್ಲೆಗ್ ಭಾರಿ ಆಸೆ ಉಂಡು ಮಸ್ತ್ ಸೀಸನ್ ದಿಂಚಿ ಸುಮಾರು ಜನ ಬತ್ತ ಕೇಂದು ಪೋಯ್ರ ಆಂಡ ಈ ಮದಿಮೆ ತೂಯ್ಬೋಕೆರೆಗೆ ಏತ್ ಆಸೆ ಉಂಡು ಸದ್ಯಕ್ಕೆ ಮದ್ಮೆದ ಆಸೆ ಆತಿಜಿ. ಓಕೆ, ಕಮಿಂಗ್ ಟು ದ ಪರ್ಫಾರ್ಮೆನ್ಸ್ ಚೇತನ
ಯಾನ್ ಫಸ್ಟ್ ಆಫ್ ಆಲ್ ಇದನ್ನು ಅಪ್ರಿಷಿಯೇಟ್ ಮನ್ಪೆ ಮಸ್ತ್ ಆರ್ಟಿಸ್ಟ್ನಕಲ ಒಂಜಿ ಬ್ಯಾಕ್ ಸ್ಟೋರಿ ಕೇಂಡ್ ಇಂಚಿಂದ ಮಸ್ತ್ ಇನ್ಸಿಡೆಂಟ್ ಆದುಪುಂಡು ಒರಿಯವರನ್ನ ಲೈಫ್ಡ್ ಸೊ ಅವೇನು ಚಾಲೆಂಜ್ ಆದೊಂದು ಈ ವೇದಿಕೆ ಬತ್ನ ಹಿಂಗೆ ಮಸ್ತ್ ಖುಷಿ ಅಂದ್ ದಟ್ ಐ ರಿಯಲಿ ಅಪ್ರಿಷಿಯೇಟ್ ದಾಯಪಂಡ ಯಾನ್ ಟೆಕ್ನಿಕಲ್ ಟೀಮ್ದ ಡಿಸ್ಕಸ್ ಮನ್ಪನ ಗಾರಿನ ಫೋಟೋಲ್ ನಾವು ತೊಚ್ಪಾಯಿರೆ ಇಂಕ್ ಇಂಚಿನ ಚಾತಂಡು ಆ ಕಂಟೆಸ್ಟೆಂಟ್ ಅಂದು ಯಾನ್ ಬರ್ಪೆರೈಜ ಬರೋಲಿ ಅತ್ತೆ ಟ್ರೈ ಮಾಡ್ಬೋದು ದಾಯಪಂಡ ಮುಂದೇರು ದುಂಬುಲ ಒಂಜಿ ಪರ್ಫಾರ್ಮೆನ್ಸ್ ಒಂಜಿ ಕಂಟೆಸ್ಟೆಂಟ್ನ ಲೆಗ್ ಫ್ರ್ಯಾಕ್ಚರ್ ಅದೇ ಇಂಕು ಲೈಕ್ ಎಕ್ಸ್ರೇ ಎಲ್ಲ ಬೈದಿತ್ತನ್ ಬಟ್ ಅಕುಲ ಪರ್ಫಾರ್ಮ್ ಅಂತ ಪೋಯ್ರು ದಟ್ ಈಸ್ ದ ಸ್ಪಿರಿಟ್ ಆಫ್ ಆನ್ ಆರ್ಟಿಸ್ಟ್ ಎಂಕ ಮಸ್ತ್ ಕ್ವಶನ್ ಆ್ಯಂಡ್ ಇನ್ನಿತ ಪರ್ಫಾರ್ಮೆನ್ಸ್ ಬಗ್ಗೆ ಪನ್ನೋಡಂಡ ದ ಓವರ್ ಆಲ್ ಪರ್ಫಾರ್ಮೆನ್ಸ್ ಈಸ್ ಮೇನ್ ಸ್ಟ್ರೆಂತ್ ಕೊರಿಯೋಗ್ರಫಿ ಐ ಲವ್ ದ ಕೊರಿಯೋಗ್ರಫಿ ಜಾನ್ವಿ ವೆರಿ ಗುಡ್ ವರ್ಕ್ ಸರ್ ಯಾನೇನ ಫ್ರೆಂಡ್ ಮಾರಿಯೋ ಥ್ಯಾಂಕ್ಸ್ ಪನ್ನೋಡಿಂಗ್ ಮಸ್ತ್ ಹೆಲ್ಪ್ ಮಂದೆ ಆಯ್ಲ ಯಾನ್ಲ ಬೋತ್ ಆಫ್ ಯು ಡಿಡ್ ರಿಯಲಿ ವೆರಿ ಗುಡ್ ವರ್ಕ್ ಎಂಕ್ ಗ್ರೂಪ್ ಸೆಕ್ಷನ್ ಅಂತೂ ಬಾರಿ ಬ್ಯೂಟಿಫುಲ್ ಎಲ್ಲೆಲ್ಲ ಮೂಮೆಂಟ್ಸ್ ಮ್ಯಾಜಿಕ್ ಕ್ರಿಯೇಟ್ ಮನ್ಪುಂಡು ಸೊ ಐ ಲವ್ ದ ಕೊರಿಯೋಗ್ರಫಿ ಆ್ಯಂಡ್ ಫಾರ್ಮೇಷನ್ ವೈಸ್ ಲಂಚನೆ ದೇರ್ ಇಸ್ ಅ ಕಾಲ್ಡ್ ಡಿಸೈನಿಂಗ್ ಫಾರ್ಮೇಷನ್ ಒನ್ ಸೆಕ್ಷನ್ ಬೇತಪುಂಡು ಒನ್ ಸೆಕ್ಷನ್ ಬೇತೆ ಆ್ಯಂಡ್ ಐಕ್ ಡಾನ್ಸರ್ಸ್ನಕುಲ ಆತ ಮೈನ್ಯೂಟ್ ಡೀಟೇಲ್ ಮೈಂಡ್ ಹಿಡ್ದು ಇದು ವರ್ಕ್ ಮನ್ಪೋದು ಸೊ ಡೆಫಿನೆಟ್ಲಿ ಡಾಸ್ಲಿಂಗ್ ದ ಟೀಮ್ the dazzling Eli team is really rocking so definitely inka charm tojunditun they were looking very professional and prati ponnula avada aanulda akalda onja attitude la expression itun undu very important onji group dancer so definitely that team is going to come very soon ಮಸ್ತ್ ಮಲ್ಲ ವೇದಿಕೆ ತಿಕ್ಕಡಂದು ಎಂಕುಲು ಮುಲ್ಪದ್ದೆ ನಿಜ ಎಂಟೈರ್ ಟೀಮಿಗೆ ಮಸ್ತ್ ಥ್ಯಾಂಕ್ಸ್ ಪನೋಡು ಥ್ಯಾಂಕ್ ಯು ಗೈಸ್ ಸಚಿನ್ ಕುಂಬ್ಳಿ ಉಳ್ಳೇರು ಎಂಕಲ ಆ್ಯಕ್ಟಿಗ್ಲ ಹೆಲ್ಪ್ ಮಂತೇರು ಲಾಸ್ಟ್ ಮಿನಿಟ್ ಬಂದಿದ್ದು ಜೀತು ಸರ್ ಪ್ಲೀಸ್ ಸ್ಟೇಜಿಗೆ ಬಲಿ ಯಶ್ವಿನ್ ಪೂರ ಮಸ್ತ್ ಹೆಲ್ಪ್ ಮಂದೇರು ಎಂಟೈರ್ ಟೀಮ್ ಎಂಕ್ಲೆಡ ಟೀಮ್ ಇಜ್ಜಿ ಸೊ ಅಕ್ಕುಲ ಎಂಕ್ಲಿಗೆ ಬರ್ತದೆ ಇದು ಸಪೋರ್ಟ್ ಮಂತೇರು ಅಕ್ಲ ಓನ್ ಅಕ್ಕ ಲೆಕ್ಕ ಬರ್ತದೆ ಎಂಕ್ಲಿಗೆ ಸಪೋರ್ಟ್ ಮಂತೇರು ಥ್ಯಾಂಕ್ ಯು ಸೋ ಮಚ್ ಗೈಸ್ ಥ್ಯಾಂಕ್ ಯು ಸೋ ಮಚ್ ಸೂಪರ್ ಕೇಟರಿಂಗ್ ದಾಖಲೆ ಲೆಪ್ಪುಗನ ಲಾಸ್ಟ್ ಅಕುಲ್ ಮಾತ್ರ ದಾಖಲೆ ಮಾತ್ರ ಸೊ ಎಂದಾದ ಪನ್ಪ ಬಂಡ ಒಂದೆಟ್ಟು ಕೊರಿಯೋಗ್ರಫಿ ಏತು ಸ್ಟ್ರಾಂಗ್ ಇತ್ತು ಅದೇ ಸ್ಟ್ರಾಂಗ್ ಬ್ಯಾಕ್ ಗ್ರೌಂಡ್ ಡಾನ್ಸರ್ಸ್ ಲೆತ್ತಿರು ಸೊ ದ್ಯಾಟ್ ರಿಯಲಿ ಹೆಲ್ಪ್ ಯು ಇನ್ ದಿಸ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಕಮಿಂಗ್ ಟು ಎಸ್ ಶೋ ದ ಹೈಲೈಟ್ ಚೇತನ ಸೊ ಈ ಪ್ರಾಬ್ಲಮ್ ಇತ್ತಿರಲ್ಲ ಎಂಕ್ ಓಲ್ ಇರ ಜಾಯಿನ್ ಒಂಜಿ ಮದಿಮೆ ಪಂಡ ಒಂಜಿ ಜಾಯ್ ಬೋರ್ಡು ಫೇಸ್ಡ್ ಇರ್ನ ಫೇಸ್ಡ್ ಇತ್ತು ಪ್ರಾಬ್ಲಮ್ ಎಲರ್ಜೆಟಿಕ್ ದಾವರ ಇತ್ತಿನಡ ಆ ಹ್ಯಾಪಿನೆಸ್ ಉಂಡತ್ ಇರ್ನ ಮೂಮೆಂಟೆಡ್ ಎಂಕ್ಲೆಗ್ ತೋಜೊಂದಿತ್ತಿನ ಮೋರ್ ದೆನ್ ದ ಎಕ್ಸ್ಪ್ರೆಷನ್ ದಾಟ್ ಐ ಲೈಕ್ ಎಂಕ್ ದಾದ ಪಂಡ ಅವೊಂಜಿ ಮ್ಯಾರೇಜ್ದ ಒಂಜಿ ಫೀಲ್ ಆ ಲೆಟ್ರ್ ಬನ್ನಾಗಿರ್ನ ಫೀಲಿಂಗ್ಸ್ ಇರವನ್ ಎಕ್ಸ್ಪ್ರೆಸ್ ಮಂತ್ನ ರೀತಿ ಆ್ಯಂಡ್ ಸೋಲೋ ಸೆಕ್ಷನ್ ಅಂಚನೆ ಎಂಕ್ ಕೆಲವೊಂಜಿ ಕಡೆ ಚೂರು ವೀಕ್ ಅನಿಸಿಂಡು ಬಾಕಿದ ಪೂರ ಪ್ಲೇಸಸ್ ಎಂಕ್ ಮಸ್ತ್ ಲೈಕ್ ಮಂದರ್ ಮಸ್ತ್ ಪಂಡ ಮಸ್ತ್ ದಾಯಪಂಡ ಈತ್ ಇರ್ ಪ್ರಾಬ್ಲಮ್ ಇತ್ತು ಮಂತ್ ಪಂಡ ಐ ರಿಯಲಿ ಹ್ಯಾವ್ ಟು ಅಪ್ರಿಷಿಯೇಟ್ ಬಟ್ ಒಂಜಿ ಅಂತಾದ ಪಂಡ ಲೆಟ್ರ್ ಬತ್ತುಂಡು ಒಂಜಿ ಫೀಮೇಲ್ ಏರ ಲೆಟ್ರ್ ರೀಡಿಂಗ್ ಕೊಡ್ದಿತ್ತೇರು ಇಸ್ ಇಟ್ ದಟ್ ಲೆಟ್ರ್ ಎಸ್ ಅವು ಮೇಲ್ ಅವಡಿತ್ತು ನಂದು ಇಫ್ ಐ ಆಮ್ ನಾಟ್ ರಾಂಗ್ ಆ ವಾಣನ ಸೈಡ್ದು ಬರ್ಪನ ಲೆಟರ್ ಇಂಚಿನ ಮೈನ್ಯೂಟ್ ಡೀಟೇಲ್ಸ್ನ ಫ್ಯೂಚರ್ಗೆ ದೀವನ್ಲೆ ಕೊರಿಯೋಗ್ರಾಫರ್ ದಟ್ ವಿಲ್ ಹೆಲ್ಪ್ ಯು ಮಚ್ ಬಟ್ ಅದರ್ವೈಸ್ ಇಟ್ಸ್ ಅನ್ ವೆರಿ ಗುಡ್ ಆಕ್ಟ್ ಫಾರ್ ದ ಡೇ ಓಕೆ ಆಲ್ ದ ಬೆಸ್ಟ್ ಟು ಯು ಪೀಪಲ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಎಡ್ಡೆ ಕಮೆಂಟ್ ಬತ್ತಾತುಂಡು ಎಂಕಲ್ ಈ ಒಂಜಿ ಅಲರ್ಜಿದ ವಿಷಯ ಬೊಕ್ಕ ರಿವೀಲ್ ಮಲ್ಪಗ ಅಂದಿತ್ತುಂಡು ಬಟ್ ಸಿನ್ಸ್ ಇಟ್ ಇಸ್ ಆಲ್ರೆಡಿ ಕಮ್ ಅಪ್ ಆನ್ ದ ಸ್ಟೇಜ್ ಆ ಒಂಜಿ ಫೋಟೋನು ತೋಜಾರೆ ಇಷ್ಟಪಡೋದಿಲ್ಲ ವಿ ಕ್ಯಾನ್ ಹ್ಯಾವ್ ದ್ಯಾಟ್ ಥಿಂಗ್ ಅವೆಂತೂದು ಎಂಕಲ್ ಡೆಫಿನೆಟ್ಲಿ ಆರ್ ಬರ್ಪುಜೇರಿಂದೇ ಅಂದಿತ್ತ ಸೊ ವಿತ್ ದ ಪರ್ಮಿಷನ್ ಆಫ್ ದ ಪಾರ್ಟಿಸಿಪೆಂಟ್ ಆ್ಯಂಡ್ ಅರ್ನ ಪೊಸಕಂಡನಿ ಒಟ್ಟಿಗೆ ಸೇರಿ ಕಂಡನಿ ಬಂಡ ಇನ್ನಿತ ರಿಯಲ್ದಲ್ಲ ಹಾರಿ ಪೊಕ್ಕಡೆ ಕನ್ಫ್ಯೂಸ್ ಮಲ್ಪೋಡ್ಸಿ ಸೊ ಆ್ಯಕ್ಚುಲಿ ನಮ್ಮ ಪನೊಂದು ಪೋಯಿ ಈ ಸ್ಟೇಜ್ ಮಸ್ತ್ ಜನಕ್ಕೆ ಇನ್ಸ್ಪಿರೇಷನ್ ಅಂದ ಅವು ಖಾಲಿ ಮಮ್ಮಿನಕುಲು ಇಲ್ಲಡ್ದು ಪಿದೈ ಬತ್ತದ ಖಾಲಿ ಅಟಿಲ್ ಮನ್ಪುನ ಅತ್ತನ ಜೋಕ್ಲೆನ್ ತೂಪುನ ಮಾತ್ರ ಅಕ್ಲ ಕೆಲಸ ಅಕ್ಲ ಟ್ಯಾಲೆಂಟ್ ಅಲ್ಲ ಅಕಲ್ನ ಒಂಜಿ ಆಸೆದಾದೊಂಡು ಅಯ್ನು ಫಾಲೋ ಮಲ್ಪೋಡೊಂದು ಒಂಜಿ ಕಡೆತ ಇನ್ಸ್ಪಿರೇಷನ್ ಆಂಡ ಬೇರೆ ಆ್ಯಕ್ಚುಲಿ ಮಾತ ಆರ್ಟಿಸ್ಟ್ ನಕ್ಲ ಸ್ಟೋರಿನ ಈ ಸ್ಟೇಜ್ ಕಂತಾರೆ ಎಂಚಿನ ಬಂದಾಗ ದಾದಲಾವಡ್ ಒಂಜಿ ನಮ್ಮ ಶೋ ಮಸ್ಟ್ ಗೋ ಆನ್ ಪನ್ಪುನ ಒಂಜಿ ಲೈನ್ ದಾದೊಂಡು ಅವೇನ್ ಆರ್ ಈ ಸ್ಟೇಜ್ ಹಿಡ್ಕಂತ ತೋಜುಪಾಯರ್ ಸೊ ಹ್ಯಾಟ್ಸ್ ಆಫ್ ಟು ಯು ಕಮೆಂಟ್ಸ್ ಎಡ್ಡ ಬತ್ತಂದು ಡಾನ್ಸ್ ಎಗ್ಲೆಗ್ ಮಸ್ತ್ ಖುಷಿ ಆಂಡ್ ಅಂಚಾನಾಗ ಇರೆಗೆ ಎಂಚಾಡಿ ಡಾನ್ಸ್ ಸ್ವಲ್ಪ ಆಪುಂಡ ಇಜ್ಜ ಎಂಚ ಅಂದ್ ಫೀಲಿಂಗ್ ಬತ್ತುಂಡು ಎನ್ನ ಮೈಂಡ್ ದಾಲಜಿ ಎನ್ನ ಕಣ್ಣು ಪೋಂಡೆ ಪಂದ್ ಅಪ್ಪನ ಆತ ಎಂಕ್ ಕಣ್ಣು ಓಪನ್ ಮಲ್ಪರ ಒಂದಿಜ್ಜಾಂಡು ಫುಲ್ ನೈಟ್ ಏನ್ ಜೈದಿನ ಹೆಜ್ಜಿ ಓಕೆ ಇಮಿಡಿಯೇಟ್ಲಿ ಮೆರಡ ಪಂಡ ಎಂಕ ಆ ಒಂದಿಜ್ಜಿ ಅರ್ಲಿ ಮಾರ್ನಿಂಗ್ ಹಾಸ್ಪಿಟಲ್ ಬಕ KMCಗೆ ಪೋಯಿನಿ ಅಲ್ಪ ಬಕ ಇಂಜೆಕ್ಷನ್ ಇಮಿಡಿಯೇಟ್ಲಿ ಕೊರ್ಪಾಯಿನಿ ಬಕ ಬ್ಲಡ್ ಟೆಸ್ಟ್ ಪೂರ ಮಲ್ತೇರು ಒಂಚೂರು ಸ್ಟೇ ಅವಡು ಪಂಡೇರು ಬಕ ಓಕೆ ಫೈನ್ ಮಲ್ಲತ್ ಪಂದ ಮಧ್ಯಾಹ್ನ ಮುಟ ಒಂಚೂರು ಸ್ಟೇ ಆಯ್ನಿ ಬಕ ಪಂಡ ಎಂಕ್ಲೆಗ್ ಇಂಚೆ ಉಂಡು ಪ್ರೋಗ್ರಾಮ್ ಸೊ ಐ ಕಾನ್ ಸ್ಟೇ ಪ್ಲೀಸ್ ಲೆಟ್ ಮೀ ಚೇತನ ಬರ್ತಾ ಅನ್ಪಂಡೆ ಒಂದು ವೆರಿ ಪರ್ಸನಲ್ ಕ್ವಶನ್ ಬಟ್ ಈ ಟೈಮ್ ಇರೆಗೆ ಏರು ಧೈರ್ಯ ಜಿಂಜಾಯಿರು ಪಂಡ
ಈರ್ ಮನ್ಪೊಲಿ ನಿನ್ನದು ಸಾಧ್ಯ ಉಂಡಂದು ಏರಣ್ಣ ಪಂಡೆರೆ ಇರೆಗೆ ಧೈರ್ಯ ಕೊರೊಂದಿತ್ತಾರೆ ಎಂಚ ಆ ಸಿಚುವೇಶನ್ ಎಂಚ ಜನಕ್ಕುಲು ಇರೆಗೆ ಸ್ಪಂದಿಸಿರು ಅಪಗ. ಫಸ್ಟ್ ಆಫ್ ಆಲ್ ನನ್ನ ಹಸ್ಬೆಂಡ್ಗೆ ಥ್ಯಾಂಕ್ಫುಲ್ ಪಾನ್ಪೆ ದಾಯ್ ಪಂಡ ಆರು ಪಾಪ ಪ್ರೀವಿಯಸ್ ಡೇ ಎಲ್ಲ ಅವ್ರಿಗೆ ನಿದ್ರೆ ಇಚ್ಚಾಂಡು ಸೊ ಎಸ್ಟರ್ಡೇ ಎಲ್ಲ ಪಂಡ ನಿದ್ರೆ ಎಲ್ಲ ಉಂದೆತ್ತ ವಿಷಯ ಅವ್ರಿಗೆ ಪೋಂಡು ಫುಲ್ ನಿದ್ರೆ ಹಾಳಾಂಡು ಆಂಡಲ್ಲ ಮಲ್ಲತ್ ಪಂದ ಮೇಲೆ ಬತ್ತೇರಿ ಮಲ್ಲತ್ ಈ ಪೋಡಿಜಿ ಅಪ್ಪಣ್ಣ ಇಂಕ ಕಂಟ್ರೋಲ್ ಮಾಡಿ ಬುಲ್ತೊಂದೇ ಇತ್ತು ಇಂಕ ಆಪುಜನ ಆವೊಂದಿಜ್ಜಿ ಸೊ ಡೆಫಿನೆಟ್ಲಿ ಅಂಚ ಫೀಲ್ ಆವೊಂದಿತ್ತು. ಸೊ ಡೆಫಿನೆಟ್ಲಿ ಇಂಕ್ ಖುಷಿ ಅಂಡ್ ದಾದ ಪಂಡ ಡ್ಯಾನ್ಸ್ ಮಾಮಿ ಡ್ಯಾನ್ಸ್ ಇಡೆ ಇಂಕು ಲೇಪಲ ಪನ್ನೊಂದು ಒಂದು ಎಮೋಷ್ನಲ್ ಒಂಜಿ ಬಾಂಡ್ ಅಪ್ ಆಪ್ನ ಸ್ಟೇಜ್ ಅಂದು ಡೆಫಿನೆಟ್ಲಿ ಈ ಎಮೋಷನ್ ಬಾಂಡ್ ಅಪ್ ಸ್ಟ್ರಾಂಗ್ ಅಂಡ್ ದಾಯಪಂಡ ಇರ್ನ ಇಂಚಿನ ಸಿಚುವೇಶನ್ಲ ಇರ್ನ ಹಸ್ಬೆಂಡ್ ಇರ್ನ ಟ್ಯಾಲೆಂಟಿಗೆ ಸಪೋರ್ಟ್ ಕಟ್ಪೇರ್ ಪಂಡ ಹ್ಯಾಟ್ಸ್ ಆಫ್ ಟು ಹಿಮ್ ಆಲ್ಸೋ. ಓಕೆ ಎಂಕ್ ಬಕ್ಕ ಗ್ರೇಸ್ಫುಲ್ ಒಂದು ಮುಕ್ಕುಲು ಜಾನುಲ ಶೈಲು ಅಲ್ಲ ಮಮ್ಮಿ ಡ್ಯಾಡಿ ಪೂರ ಪಂಡೇರು ಈ ಮಲ್ಪ ಒಂದೇ ಎನ್ನೊಚ್ಚಿ ದಾಲ ಒಂದು ಆತನ ಈ ನಿನ್ನ ಪರ್ಫಾರ್ಮೆನ್ಸ್ ಮಲ್ತೊಂದೇ ಪೋಲ ಅವು ದೇವರ ದೀಲ ಕಾಪುಂಡು ದಾಲ ಮಂಡೆ ಬೆಚ್ಚ ಮಲ್ಪೋಚಿ ಮಲ್ಪಲ. ಸೊ ಡೆಫಿನೆಟ್ಲಿ ಮಾತಲ್ಲೇ ಸಪೋರ್ಟ್ ಮಂದಿರಿ ಆನ್ ಕಮೆಂಟ್ಸ್ ಇಡೆ ಪಂಡೆ ಇರ್ ಪರ್ಫಾರ್ಮೆನ್ಸ್ ಗಿಡ್ಡೊಂಜ ಫೀಲ್ ಇತ್ತುಂಡು ಮಸ್ತ್ ಜೋಶ್ ಜಾಯ್ಫುಲ್ ಅದ್ ಮಂತಾರೆ ಮೇ ಬಿ ಮಾತಿನ ಸಪೋರ್ಟ್ ಎಸ್ ಪಲ್ಲೆ ಇಂಕೆ ಆ್ಯಕ್ಚುಲಿ ಇಂಕೆ ಕ್ಲೀನಾಗಿ ತೋಜೊಂದು ಇಜ್ಜಾಂಡು ಈ ಸ್ಟೇಜ್ಲ ಪರ್ಫೆಕ್ಟ್ ಆದ ಪಂಡ ಇಂಗೆ ಕನ್ನಡ ನೀರು ಬರೋದುಂಡು ಲೈಟ್ಸ್ ಒಂದಿಟ್ಟಸ್ಕ ಓಕೆ ಸೊ ಅಂಚಿಂಚೆ ಹಿಂಗೆ ಯಾನೇನೆ ಒಂದು ಪೋನ್ ಪರ್ಫಾರ್ಮೆನ್ಸ್ ಎನ್ನ ಇತ್ತು ಬೂರ್ವೆ ಅಂಚ ಫೀಲ್ ಸೊ ಡೆಫಿನೆಟ್ಲಿ ಓಲ ಫೀಲಿಂಗ್ ಬೋರ್ಚಿರೆ ದಯಪನ್ನಾಗ ಎಡ್ಡೆ ಕಮೆಂಟ್ಸ್ ತೆಗೆದನ ಒಂದು ಕಾಂಪಿಟೇಷನ್ ಅಂದು ಒಂಜಿ ಬುಡ್ದುಲ ಏನೊಂಜಿರೆಗೆ ಹ್ಯಾಟ್ಸ್ ಆಫ್ ಸೆಲ್ಯೂಟ್ ಕೊರ್ಪೆ ಇನ್ನ ಡೆಡಿಕೇಶನ್ ಡೆಫಿನೆಟ್ಲಿ ಒಂದು ಮಸ್ತ್ ಜನಕ್ಕೆ ಇನ್ಸ್ಪೈರ್ ಆವಡು ಫ್ಯೂಚರ್ಡ್ ಎಂಚಿನ ಪ್ರಾಬ್ಲಮ್ ಇತ್ನಲ್ಲ ಶೋ ಮಸ್ತ್ ಜನ ಬುಡ್ಪೇರು ಶೋ ಗಿವ್ ಅಪ್ ಮನ್ಪೇರು ಬಟ್ ಇದು ಕಂಟಿನ್ಯೂ ಮಂತಾರೆ ಹ್ಯಾಟ್ಸ್ ಆಫ್ ಟು ಯು. ಥ್ಯಾಂಕ್ ಯು ಸೋ ಮಚ್ ಸರ್, ಥ್ಯಾಂಕ್ ಯು. ಸೊ ರಡ್ಡು ದಿನ ನಿದ್ರೆ ಇಜ್ಜಿಂದು ಬಂಡೇರು ಇನಿ ಮದಿ ಮ್ಯಾಂಡ್ ಇನಿ ಜೆಪ್ಲೆವೆ ಬೊಕ ಆಯ್ತು ಒಟ್ಟಿಗೆ ಕುಡೊಂಜಿ ಬಂದಾಗ ಆನ್ ಅ ಲೈಟರ್ ನೋಟ್ ಈರ್ ಆ್ಯಕ್ಚುಲಿ ಒಂಜಿ ಸಲ ಮದಿಮ್ಯಾದ ಇರ್ನ ಜೀವನ ಸಾರ್ಥಕ ಆತಂಡು ಸೊ ಆರ್ ಇರೆಗೆ ಆತ್ ಇರೇನು ಸಪೋರ್ಟ್ ಮಲ್ತದ್ದು ಇನಿತ ಎಪಿಸೋಡ್ ಮಾತ್ರ ಅದು ದುಂಬುದ ಎಪಿಸೋಡ್ಲ ತೂತ ಆರಾದೆ ಬರ್ತದೆ ಸ್ಟೇಜ್ ಸೆಟಪ್ ಮಲ್ತದ್ದು ಒಟ್ಟಿಗೆ ಉಂತದ್ದು ಪ್ರತಿಯೊಂದು ಐಕ್ಲಾರ್ ಸಪೋರ್ಟ್ ಮಲ್ತಂದುಲ್ಲೆ ಎರಡನೇ ಸರ್ತಿ ಮದಿಮೆಯನ್ನ ಕೊಡೋರ ಸಾರ್ಥಕ ಅಂಡ್ ಲೆಟ್ಸ್ ಗಿವ್ ದಮ್ ಅ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಇಡೀ ಟೀಮ್ಗೆ ಥ್ಯಾಂಕ್ ಯು ಫಾರ್ ಕಮಿಂಗ್ ಆನ್ ಸ್ಟೇಜ್ ಅಂಚನೆ ಆಯ್ನಾತ್ ಬೇಗ ಒಂಜಿ ಗಟ್ಟಿದ ಒನಸ್ ಪಾಡ್ಲಿ ಎಂಕ್ಲೆಗ್ ಮಾತಾಡಿಗ್ಲ ಥ್ಯಾಂಕ್ ಯು ಒನ್ಸ್ ಅಗೇನ್. ಗುಡ್ ಲಕ್ ಥ್ಯಾಂಕ್ ಯು. ಒಂದು ಒಳ್ಳೆ ಮದುವೆನ ಈ ಸ್ಟೇಜ್ ಮೇಲೆ ನೋಡಿದ್ವಿ. ಈ ಮದುವೆ ಆದಮೇಲೆ ಒಂದು ಒಳ್ಳೆ ಊಟ ಇದ್ರೇ ಆ ಮದುವೆ ಕಂಪ್ಲೀಟ್ ಆಗೋದು. ಸೊ ಒಳ್ಳೆ ಊಟದ ವ್ಯವಸ್ಥೆ ಮಾಡಿದ್ದಾರೆ ಅಂತ ನಾನು ಅನ್ಕೊಳ್ತೀನಿ. ಸೊ ಹಾಗಾಗಿ ನಾನು ಒಂದು ಸಣ್ಣ ಬ್ರೇಕ್ನ ತಗೊಳ್ತಾ ಇದ್ದೀನಿ, ನೀವು ಕೂಡ ಒಂದು ಸಣ್ಣ ಬ್ರೇಕ್ನ ತಗೊಳ್ಳಿ. ಅದಾದಮೇಲೆ ಇನ್ನಷ್ಟು ಸೆಲೆಬ್ರೇಷನ್ ಈ ಸ್ಟೇಜ್ ಮೇಲೆ ಬಾಕಿ ಇದೆ. ಸೊ ಸ್ಟೇ ಟ್ಯೂನ್, ವಿಲ್ ಬಿ ರೈಟ್ ಬ್ಯಾಕ್. ಚಿಕ್ಕ ಪುಟ್ಟ ಬ್ರೇಕ್ನ ನಂತರ ಮತ್ತೆ ನಿಮ್ಗೆಲ್ರಿಗೂ ಸ್ವಾಗತ ಸುಸ್ವಾಗತ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6 ಪವರ್ಡ್ ಬೈ ಸಿಟಾಡೆಲ್ ಡೆವಲಪರ್ಸ್ ಹಾಗೂ ಅಮೃತ್ ನೋಣಿ. ಸೀಸನ್ 6 ಅಲ್ಲಿರುವಂತಹ ಮಮ್ಮೀಸ್ ಆಲ್ ರಾಕಿಂಗ್ ಅಪ್ಪ. ಸೆಮಿಫಿನಾಲೆಯಲ್ಲಿ ಒಂದರಿಂದ ಒಂದು ಜಬರ್ದಸ್ತ್ ಕಾನ್ಸೆಪ್ಟ್ಗಳನ್ನು ತರ್ತಾ ಇದ್ದಾರೆ. ಈಗ ಮುಂದೆ ಬರುವಂತಹ ಮಮ್ಮಿ ಯಾವ ಟಾಪಿಕ್ ಅಥವಾ ಯಾವ ಕಾನ್ಸೆಪ್ಟನ್ನು ತಗೊಂಡು ಸೆಲೆಬ್ರೇಟ್ ಮಾಡ್ತಾ ಇದ್ದಾರೆ ಅಂತ ಹೇಳಿದರೆ ವಿಘ್ನ ವಿನಾಶಕ. ಖಂಡಿತವಾಗಿ ವಿಘ್ನ ವಿನಾಶಕನನ್ನು ಪ್ರಾರಂಭ ಮಾಡಿ ಸ್ತುತಿ ಮಾಡಿ ಯಾವುದೇ ಒಂದು ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡ್ತಾರೆ. ಅದ್ರ ಜೊತೆಗೆ ಯಾವುದೇ ವಿಘ್ನ ಇಲ್ಲದೆ ಒಂದು ಕಾರ್ಯಕ್ರಮ ನಡೀತದೆ ಅನ್ನುವಂಥದ್ದು ನಾವು ನಂಬಿರ್ತೇವೆ. ಆದರೆ ವಿಘ್ನ ವಿನಾಶಕನಾದಂಥ ವಿಘ್ನೇಶ್ವರನ ಒಂದು ಚತುರ್ಥಿ ಅಂದರೆ ಗಣೇಶ ಚತುರ್ಥಿಯನ್ನು ಯಾವ ರೀತಿ ಸೆಲೆಬ್ರೇಟ್ ಮಾಡ್ತಾರೆ ಅಂದರೆ ನಮಗೆಲ್ಲರಿಗೂ ಗೊತ್ತಿದೆ. ಅದು ಫಿಲ್ಮಲ್ಲಿ ಬಾಲಿವುಡ್ ಸ್ಟೈಲ್ನ ಸಾಂಗ್ ಆಗಿರಲಿ, ಊರಲ್ಲಿ ಆಗುವಂಥ ನಮ್ಮ ಗಣೇಶೋತ್ಸವದ ಸಮಿತಿಯ ಕಾರ್ಯಕ್ರಮ ಆಗಿರಲಿ, ಫುಲ್ ಎಂಜಾಯ್ಮೆಂಟ್ ಮಾಡುವಂತಹ ಒಂದು ಸೆಲೆಬ್ರೇಷನ್ ಮೋಡ್ ಅಂದರೆ ಹಬ್ಬ ಅಂತ ಹೇಳಿದರೆ ಗಣೇಶ ಚತುರ್ಥಿ. ಆ ಒಂದು ಸೆಲೆಬ್ರೇಷನನ್ನು ನಮ್ಮ ಈ ಸ್ಟೇಜ್ ಮೇಲೆ ತರಲಿಕ್ಕೆ ಬರ್ತಾ ಇದ್ದಾರೆ ನವನೀತಾ ಹಾಗೂ ಅವರ ತಂಡದವರು. ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ನವನೀತ್ and her team. माँ, ये क्या हो रहा है? आज लोग इतनी खुशी से नाच क्यों रहे हैं? बेटा, आज गणपति बप्पा का त्योहार है, इसीलिए लोग खुशी से जश्न मना रहे हैं. अपने घर पे भी बप्पा आने वाले हैं और हम उन्हें खूब सारी मिठाइयाँ खिलाएंगे. अब आप उधर जाके बैठो और देखो कि हम बप्पा के स्वागत में क्या नृत्य प्रदर्शन करने वाले हैं. बोलो गणपति बप्पा मोरया. लाल चढ़ायो अच्छा गजमुख को, महिमा कहे न जाए लागत हूँ पद को. जय देव जय देव जय जी गणराज विद्या सुखदाता, धन्य तुम्हारो दर्शन मेरा मन रमता. जय देव जय देव
तुझको फिर से जलवा दिखाना ही होगा, अगले बरस आना है आना ही होगा। देखेंगी तेरी राहें प्यासी प्यासी निगाहें तो मान ले तू मान भी ले कहना मेरा लौट के तुझको आना है, सुन ले कहता दीवाना है, जब तेरा दर्शन पाएंगे चैन तब हमको पाना है। मोरिया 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 ಗಣಪತಿ ಬಪ್ಪ ವೆಲ್ ಒಂಜಿ ಇಡೀ ಉಡುಪಿನ್ಲೆ ತೊಂದು ಬೈದಾರೆ ಮಂಚಿದಿರತೆ ನನ್ನ ಜನ ತಿಕ್ಕುಜರ ಅಂದ್ ಬಾಕಿದ ಎಕ್ಸಾಮ್ ಇತ್ತಿನ ಓ ಮತ್ತು ಅಸೈನ್ಮೆಂಟ್ ಇತ್ತಿನ ಓ ಪೂರ ರಜೆ ಜ್ವರ ಶೀತ ತೆಮ್ಮ ಪೂರಲ ಮುಲ್ಪನೆ ಉಂಡು ಸೊ ಮೇಡಮ್ ಒಂಜಿ ಬಾರಿ ಪೊರ್ಲುದ ಸೆಲೆಬ್ರೇಷನ್ ಗಣಪತಿ ಇಂದು ಪನ್ನ ಪೆಟ್ಟಿಗೆ ನಮ್ಮ ಮುಲ್ಪ ಅವಡು ಬಾಂಬೆಡ್ ಅವಡು ಅವೇನು ವಾರ ವಾರ ತಿಂಗೋಲ್ಗಟ್ಲೆ ಸೆಲೆಬ್ರೇಟ್ ಮಲ್ಪೇರು ನಂಗೆ ಪೂರೈಗ್ಲ ಒಂಜಿ ಪರ್ಬ ಶುರುವಾಪನೆ ಆಲ್ತಿಡ್ದು ಅವು ಪರ್ಬ ಶುರುವಾಣದಾಂಡ ಐಡ್ದು ಬೊಕ್ಕ ಪರ್ಬ ಉಂತುನೇ ಇಜ್ಜಿ ಸೊ ಅಂಚಿಂತಿನ ಒಂಜಿ ಪರ್ಬನ ಈ ಸ್ಟೇಜಿಗ್ಲೆ ತಂದು ಬರ್ತಾರೆ ಬಾರಿ ಪೊರ್ಲು ಡಾನ್ಸ್ ಮಾಡ್ತಾರೆ ಎಂಚ ಒಂದು ಡೈರೆಕ್ಟ್ ಡಾನ್ಸ್ ಮಲ್ತಿ ಬೊಕ್ಕ ಒಂಜಿ ಇಡೀ ಚೌತಿದ ಫುಲ್ ಕಾರ್ಯಕ್ರಮ ಮುಗಿತಿಲಕ ಒಂದುಂಡು ಅಂದತೆ ಇಜ್ಜುವರ ರಿಲ್ಯಾಕ್ಸ್ ಆಣ ಆಂಡತ್ತೊಂದು ಹೊರ ಮುಗಿಂಡತ್ತ ಅಂದವರ ರಿಲ್ಯಾಕ್ಸ್ ಆಂಡ್ ಗಣಪತಿ ನಡೆಗೆ ನೀರು ಪಾಡಿ ಪೆಟ್ಟಿಗೆ ಆರೋಜಿ ಎಡ್ಡೆ ದಮ್ಮುದೈತೆ ಆಂಡ್ ಗಣಪತಿ ನೀರು ಪಾಡ್ದಾಂಡ್ ನಾನು ನೆಕ್ಸ್ಟ್ ಪರ್ಬಗೆ ರೆಡಿ ಹಾಕಾನ್ ಓಕೆ ಸೊ ನಿಖಿಲ ಎನರ್ಜಿ ಅವಾರ್ಡ್ ಈ ಇಡೀ ಕಲರ್ಸ್ ಅವಾರ್ಡ್ ಸ್ಟೇಜ್ ಇಡ್ತು ನಂಚಿ ನಾವು ಅತನ ಈ ಇಡೀ ಫೆಸ್ಟಿವಲ್ ಸೆಲೆಬ್ರೇಷನ್ ಎಂಕಂತೂ ಭಾರಿ ಖುಷಿ ಆತನು ಬಟ್ ನಮ್ಮ ಜಡ್ಜಸ್ ಈ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ದಾದ ಪನ್ಪೇರಂದಕ್ಕೆ ಏನ್ಗತ್ತೆ ಓಕೆ ಇರ್ನ ಫೇವ್ರೇಟ್ ಜಡ್ಜ್ ಏರಿತ್ತೆ ಒಂತ ಮೇರೇನು ಬಂಗಡ್ ಪಾಡ್ಗಾನ್ ಪಂಡ ಭಾರಿ ಪೊರ್ಲು ಡಾನ್ಸ್ ಮಾಡ್ತೀರಿ ಸೊ ಅಂಚದ ಒಂಚೂರು ಬಂಗ ಕೊರ್ಕಾನ್ 3 ಜನ ಜಡ್ಜಸ್ ಉಲ್ಲೇರು ಸೂರಜ್ ಸರ್ ಪಲ್ಲೆ ಈ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ಹಾಯ್ ನವನೀತಾ ಹಲೋ ಸರ್ ಥ್ಯಾಂಕ್ ಯು ಫೇವ್ರೇಟ್ ಪಂಡರ ಬಟ್ ಐ ವಿಲ್ ಕನ್ಸಿಡರ್ ಆಪುಜಿ ಬಟ್ ಟುಡೇಸ್ ಪರ್ಫಾರ್ಮೆನ್ಸ್ ಎಂಕಿ ಪರ್ಫಾರ್ಮೆನ್ಸ್ ಮಸ್ತ್ ರಿಲೇಟ್ ಆಪುಂಡು ದಾಪಂಡ ಎಂಕಲ್ ಇಲ್ಲಾಳ ಎಂಕುಲ್ ಚೌತಿ ಗಣಪತಿ ದೀಪ ವರ್ಷ ವರ್ಷ ಸೊ ಎಂಕ ಒಂಜಿ ಮೂಡ್ ಕ್ರಿಯೇಟ್ ಅನ್ನಗೆ ಎಂಕ್ ಲೈಕ್ ಎನ್ನ ಇಲ್ಲಾಡ ಆಪುನ ಈ ಪ್ರೊಸೆಷನ್ ಯಾನೇ ಗಣಪತಿ ತುಂಬುದಕ್ಕೊಂದು ಪಾಡ್ನು ನೀರಿಗೆ ಸೊ ಎಂಕ ಫುಲ್ ಒಂಜಿ ನೆನಪಾಂಡು ಫುಲ್ಲು ಸೊ ಥ್ಯಾಂಕ್ ಯು ಅವೊಂಜಿ ಎಂಕ ಮೆಮೊರಿ ಬತ್ತಿನ ಪಿರ ಬಟ್ ಕಮಿಂಗ್ ಟು ಪರ್ಫಾರ್ಮೆನ್ಸ್ ಇಟ್ಸ್ ಅನ್ ಆಸಮ್ ಪರ್ಫಾರ್ಮೆನ್ಸ್ ಫಾರ್ ಮಿ ಟುಡೇ ಯು ಪೀಪಲ್ ರಾಕ್ಡ್ ಇಟ್ ಆ್ಯಂಡ್ ಅಗೇನ್ ನವನೀತಾ ಬೀಯಿಂಗ್ ಎ ಮಮ್ಮಿ ಈತ್ ಎನರ್ಜಿ ಮೈಂಟೈನ್ ಮಂತದು ಓಲ ಇಂಕ ಗ್ಯಾಪ್ ತಿಕ್ಕಂದೆ ಇರ್ ಪರ್ಫಾರ್ಮೆನ್ಸ್ ಮನ್ನ ಗ್ರೇಟ್ ಜಾಬ್ ಫ್ರಮ್ ಯು ಐ ರಿಯಲಿ ಅಪ್ರಿಷಿಯೇಟ್ ಆ್ಯಂಡ್ ನಾನೊಂದು ದಾದ ಪನೋಡು ಪಂಡ ಇರ್ನ ಟೀಮ್ ಕೋಆರ್ಡಿನೇಷನ್ ಇಟ್ ವಾಸ್ ಲೈಕ್ ಎ ಮಿರರ್ ವರ್ಕ್ ಸೂಪರ್ಬ್ ದೇ ವೇರ್ ಓಕೆ ಬಿಕಾಸ್ ಇಂಕ್ ಮಸ್ತ್ ಪ್ರೊಫೆಷ್ನಲಿಸಮ್ ತೋಜುಂಡು ಈ ಇಡೀ ಟೀಮುಡು ಕೋಆರ್ಡಿನೇಷನ್ ಒಂಜೇ ಮ್ಯಾಟರ್ ಅತ್ತು ದ ಪರ್ಫೆಕ್ಷನ್ ಆಫ್ ಕಾಸ್ಟ್ಯೂಮ್ಸ್
hairstyle, makeup, everything. It was so apt and very unique also. It's not like somewhere you copied and you put it into the dance. This is something new, and the color combination black and purple with the gold mesmerizing. It's very nice, very nice. And in a contrast color again, yellow and blue. It's completely contrast from the dances. And in the combination nanonji risk dada panda dancer highlight appear, but akla mystic latte highlight so that is also there. But then beautifully work mandir. Definitely team members, you all rocked it with your lovely expressions. Dabanda energy ಮಾತ್ರ ಟೀಮ್ಲ ಪಾಡುವೇರು, ಬಟ್ ಎಕ್ಸ್ಪ್ರೆಷನ್ಲ ಮೈಂಟೈನ್ ಮಂತ್ನ ಹಿಂಗೆ ಪ್ರತಿಯೊರಿನ ಎಕ್ಸ್ಪ್ರೆಷನ್ ಒಬ್ಸರ್ವ್ ಅಂತಂದಿತ್ತೆ. ಒಬ್ಸರ್ವೇಷನ್ ತೂನಾಗ ನಿಕಲ್ ಎಕ್ಸ್ಪ್ರೆಷನ್ ಕ್ಯಾರಿ ಆಗೊಂದಿತ್ತು ಟಿಲ್ ದ ಎಂಡ್. ಯು ಆರ್ ಇನ್ ಟು ದಟ್ ಡಾನ್ಸ್. ಅವು ಹಿಂಗೆ ಖುಷಿ ಅಂಡ್ ಐ ಥಿಂಕ್ ಐ ಕುಡ್ ಸಿ ದಿಸ್ ಟೀಮ್ ವೆರಿ ಸೂನ್ ಇನ್ ಎನಿ ನ್ಯಾಷನಲ್ ಚಾನಲ್ಸ್ ಡೆಫಿನೆಟ್ಲಿ. ಸೊ ಆತ್ ಪರ್ಫೆಕ್ಷನ್ಸ್ ಇತ್ತು ಟೀಮ್ ವಾಯ್ಸ್. ಆ್ಯಂಡ್ ಕಮಿಂಗ್ ಟು ನವನೀತಾ, ಈರು ಮಸ್ತ್ ಬ್ಯೂಟಿಫುಲ್ ಮಂದ ದಾಪಂಡ ಯಂಗ್ ಜನ ಸ್ಟೂಡೆಂಟ್ಸ್ ನಕಲ್ನೊಟ್ಟಿಗೆ ಮ್ಯಾಚ್ ಮಂತ್ನ ಪ್ರೊಫೆಷ್ನಲಿ ಅದು ತೋಜನ ವೆರಿ ವೆರಿ ಡಿಫಿಕಲ್ಟ್. ಇನ್ನ ಸೆಮಿ ಕ್ಲಾಸಿಕಲ್ ಪೋರ್ಷನ್ಸ್ ವೇರ್ ವೆರಿ ನೀಟ್ ಆ್ಯಂಡ್ ನೈಸ್. ಸೊ ಟೋಟಲಿ ಫಾರ್ ಮಿ ಇಟ್ ಈಸ್ ಎ ಪೈಸಾ ವಸೂಲ್ ಪರ್ಫಾರ್ಮೆನ್ಸ್. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಆರು ದಿನ ಪೋಯ್ಲಕ್ಕನೆ ಮಮ್ಮಿ ಮಮ್ಮಿಂದ ಮರತದ ಹೆಂಗೆ ಯಾವೊಂದುಲ್ಲೇರು ಮಕ್ಕಳೊಟ್ಟಿಗೆ ಸೇರ್ದು. ಆ್ಯಂಡ್ ಆ್ಯಡ್ ಆನ್ ದಿಸ್ the choreographer Manjit, you are the show stealer. ಇನ್ನೊಂದು ಸೆಕ್ಷನ್ ಬರ್ತನ್ ಮಿಡಲ್ that you rocked it. Really it was nice. All the best to you. Thank you. ಥ್ಯಾಂಕ್ ಯು. ಬಾರಿ ಪೊರ್ಲದ ಒಂಜಿ ಕಮೆಂಟ್ಸ್ ತಿಕ್ಕಿಡು ಇತ್ತೆ ಕುಡಲ ಒಂಚೂರು ಸಮಾಧಾನ ಆಡತ್ತೆ. ಎರಡನೇ ಸರ್ತಿ ಗಣಪತಿ ನೀರು ಪಾಡ್ಲ ಕಾಣಿರೆ. ಓಕೆ, ಸೊ ಆಯ್ತು. ಒಟ್ಟಿಗೆ ಕುಡೊಂಜಿ ಬಂದಾಗ ಇಲ್ಲಡ್ ನಿಕುಲು ಏತು ನೆರಡೆ ತಿಂತಾರೆ. ಆ ಇಲ್ಲದ ಪ್ಲೇಟ್ ಬಟ್ಟಲ್ ಪೂರ ಕಂತದೆ ಕಡ್ಮೂಲ ಹಾಕಿರತ್ತೆ ಅಂಚದು ಇಲ್ಲಡ್ದಲ್ಲ ಅಮ್ಮ ನೆಡ್ಜ ನಿಖಿಲ ಡ್ಯಾನ್ಸ್ ಅಡಿ ಇಲ್ಲದ ಒಂಜಿ ಬಟ್ಟಲ್ಲ ಒರಿ ಉಜಿಂದ ಏತು ಬಟ್ಟಲ್ ದರ್ತದರ್ ಸರ್ ಇದು ಪ್ರಾಕ್ಟೀಸ್ ಆಡುಂಡ ಕ್ಲಾಸ್ ಆಗಲು ₹1 ಖರ್ಚು ಮನ್ಪುಜರಿ ಆನೆ ಮನ್ಪುನ್ ಮಾತ ಬಟ್ಟಲ್ಲ ಮೆರ್ನೆ ಇಲ್ಲಡ್ದೆ ಬರ್ಪುನು. ಸೂಪರ್. ಓಕೆ, ಸೊ ಈ ಒಂಜಿ ಕಮೆಂಟ್ ಆಯ್ಬೊಕ್ಕ. ನೆಕ್ಸ್ಟ್ ಇರೆಗೆ ಅನ್ ಚಾನ್ಸ್ ಕೊರ್ಪೆ. ನೆಕ್ಸ್ಟ್ ಆ ಜಡ್ಜ್ನ ಕಮೆಂಟ್ಗೆ ಏನು ನೋಡೊಂದಿರೆಗ ಆಸೆ? ಅದ್ವಿತಿ ಮ್ಯಾಮ್. ಪ್ರಮೋದ್ ಸರ್ ಬಾರಿ ಬೇಜಾರಾಡು ತೂಂದುಲ್ಲೇರಿ ಎನ್ನಡ ಲಾಸ್ಟ್ ಆತ. ಬಟ್ ಇದು ಒಂಜಿ ನೆನಪ್ದಿಲೆ ಅರ್ನ ಕಮೆಂಟ್ಸ್ ಆ್ಯಕ್ಚುಲಿ ಮ್ಯಾಟರ್ ಆಪುಂಡು. ದಾಯಪನ್ನಾಗ ನಮ್ಮ ಏತೋ ಪ್ರೋಗ್ರಾಮ್ಡು ಸ್ಟಾರ್ಟ್ ಮಂತ್ನಾಗ ಗಣಪತಿನ ಗಣೇಶ ವಂದನ ಅವೇ ಡಾನ್ಸರ್ ಸ್ಟಾರ್ಟ್ ಮಾಡ್ಬೋದು. ಸೊ ಆರೊಂಜಿ 10 ಪಾಯಿಂಟ್ಸ್ ಬರೋದೀತಾರೆ 100%. ಬಟ್ ಅದ್ವಿತಿ ಶೆಟ್ಟಿ ಈ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಹಿಡ್ದಾದ ಪನ್ಪರ್ ನಾನು ಎನ್ನ ಕಮೆಂಟ್ಸ್ ಕೊರ್ಪುನ ದುಂಬು ಈ ಎಂಟೈರ್ ಟೀಮ್ದ ಮಲ್ಲ ಫ್ಯಾನ್ ಆಯನ್. Thank you so much. I'm a big fan of this entire team. Thank you so much. ಆತ್ ಔಟ್ಸ್ಟ್ಯಾಂಡಿಂಗ್ ಪರ್ಫಾರ್ಮೆನ್ಸ್ ಮಂದ ನಿಕುಲು ಅವು ಎಕ್ಸ್ಪ್ರೆಸ್ ಮನ್ಪರೆಲ್ಲ ಆವೊಂದಿಜ್ಜಿ ಇಂಚಿನ ಪರ್ಫಾರ್ಮೆನ್ಸಸ್ ಬತ್ತಿನ ಕೂಡಲೇ ನಾನು ಒಂಚೂರು ಸೈಲೆಂಟ್ ಆಗ್ಬಿಡ್ಪೆ. ಸಡನ್ ಅದು ಹಿಂಗೆ ದಾದ ಪಾತಿರುಂದೇ ಗೊತ್ತಾಪುಜಿ ತುಲೆ ನಾಲಿಗೆಲ್ಲ ಅಂದ ಅವನಿಂದು. ಸೊ ಓಕೆ, ಟಾಕಿಂಗ್ ಅಬೌಟ್ ದ ಎಂಟೈರ್ ಥಿಂಗ್. ಫಸ್ಟ್ ಆಫ್ ಆಲ್ ಎಂಕ್ ಒಂದು ಗಣೇಶ ಚತುರ್ಥಿ ಪಂಡ ಮಸ್ತ್ ಕ್ಲೋಸ್ ಎನ್ನ ಹಾರ್ಟ್ಗೆ. ದಾಯಪಂಡ ಎನ್ನ ಬರ್ಡೇ September 1st. ಸೊ ಏಪಲ ಮೋಸ್ಟ್ ಆಫ್ ದ ಟೈಮ್ ನಾನು ಸ್ಕೂಲ್ ಹುಡುಪ್ನಾಗ ಗಣೇಶ ಚತುರ್ಥಿ ಎನ್ನ ಬರ್ಡೇ ದಿನ ತರಕಾರಿ ವಾನಸ್. ಸೊ ಐ ಅಂಚೆ ಇರೆಗ್ ಮಸ್ತ್ ಪಂಡ ಮಸ್ತ್ ಇಷ್ಟನ ತೆಂಚ ಬೇಜಾರ ಪಂಡ ಎಂಕ್ ನಾನ್ ವೆಜ್ ಮಸ್ತ್ ಇಷ್ಟ. ಅಂಚದ್ ವೆಜ್ ಇತ್ತು ನತ್ತೆ ಅಂಚದ್ ಮರತಿದ್ದೀಜಿ ನಾನಲ್ಲ. ಸೊ ಮೋಸ್ಟ್ ಆಫ್ ದ ಟೈಮ್ ಗಣಪತಿ ತೂಂದುಲ್ಲೇರು ಅರೆಗ್ಲ ಎಂಕ್ಲ ಎಡ್ಡ ಅಂಡರ್ಸ್ಟ್ಯಾಂಡಿಂಗ್ ಉಂಟು ಬಿಡ್ಲೆ. ಆಯ್ತು ಗಣಪತಿ ತೂಪುನ್ ಮಾತ್ರ ಐತುಲೆ ಗಣಪತಿ ಬೆಗರೊಂದುಲ್ಲೇರು ಆಯ್ತುಲೆ ಒಂಜಿ ಗಣಪತಿನ ಕುಲ್ಲಾದಿರು ಮಕ್ಕಳು ಅರೇನು ಪೂರ ಮುಗಿತಿ ಬೊಕ್ಕ ನೀರಿಗೆ ಪಾಡ್ಕಂದ್ರೆ ಅಲ್ಪ ಕುಲ್ಲಾದರು. ಸೊ ಒಂದು ಫೆಸ್ಟಿವಲ್ ಹೆಂಗೆ ಮಸ್ತ್ ಸ್ಪೆಷಲ್. ಆ್ಯಂಡ್ ನಾನು ಗಣೇಶ ಚತುರ್ಥಿ ದಿನನೇ ಪುಟ್ಟಿದ್ದೀನಿ ಅಂಚದು ಎಂಕ್ ಇಜ್ಜಿನಲ್ಲ. ಐ ಥಿಂಕ್ ಎವ್ರಿ ಡಾನ್ಸರ್ ಅತನ ಓಲ ಬೇಲೆ ಮನ್ಪುನಡು ದುಂಬು ಫಸ್ಟ್ ಎಂಕುಲು ಗಣೇಶ ದೇವೇರ್ನೇ ಯುನೋ ಫಸ್ಟ್ ಎನ್ನದೇ ಸ್ಟೇಜಿಗೆ ಪೋಪುನೆ ಅತನ ಒಂಜಿ ಶೂಟಿಂಗ್ ಅನ್ಪುನು ದಾದಾಂಡಲ್ ಇತ್ತನ. ಸೊ ಇಟ್ಸ್ ವೆರಿ ಕ್ಲೋಸ್ ಟು ಮೈ ಹಾರ್ಟ್. ಆ್ಯಂಡ್ ನಿಕ್ಕುಲು ಇಂಚಿಂದ ಪರ್ಫಾರ್ಮೆನ್ಸ್ ಕೊಡ್ತಾರತ್ತೆ ಒಂದು ಎಂಚಪಾಂಡ ಒಂಜಿ ಈತ್ ವರ್ಷ ನನ್ನ ಮರಪೆರ ಆಪುಜ್ ಅಂಚಿಂದ ಪರ್ಫಾರ್ಮೆನ್ಸ್ ನಿಕ್ಕುಲು ಕೊಡ್ತಾರೆ. ಐ ವಾಂಟ್ ಟು ಕಂಗ್ರ್ಯಾಚುಲೇಟ್ Manjit for this. Amazing, yeah. Hats off to you. Trust me, hats off to you. And girls, oh my God, pura mirror onje competition da like a perfect on dot. And boys na onji section battundu encha boys in budra pujing neradu tikko. Boys na onji section battundu like literally a beach tuck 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 mantu dikulu. It was like onji namne ink like pura enchina one peru shocked kulila kandu. And a team of efforts, costumes, everything was dot. And panodu mere ella mulponji yellow color dress parde cute atina pudar gotti chenku Deshna
ವೆರಿ ನೈಸ್ ಅಮೇಝಿಂಗ್ ದಪ್ಪಣ ಈರ್ ಮಂತಿನ ದಾದಪೂರ ಸ್ಟನ್ಸ್ ಮಂತರ ಅವು ಈಸಿ ಇಜ್ಜಿ ಮನ್ಪರೆ ಯು ಡಿಡ್ ಇಟ್ ಸೋ ವೆಲ್ ಯಂಗ್ ಮನ್ಪರೆ ಬರ್ಪುಜೆ ಹೆಂಗೆ ಕಲ್ಪಲೆ ಪ್ಲೀಸ್ ಇತ್ತನೆ ಕಲ್ಪವರೆ ಇತ್ತನೆ ಕಲ್ಪವನ ಇತ್ತನೆ ಸ್ಟೇಜ್ ಹಿಡಿಯತ್ಲ ಜಾಗಿ ಉಂಡು ಎನ್ನ ಮಾನ ಮರ್ಯಾದೆ ಮತ್ತೆ ಪೋ ಸೊ ವೆರಿ ನೈಸ್ ಸೊ ಎಂಟೈರ್ ಟೀಮ್ಗೆ ಎನ್ನ ಕಡೆ ಹಿಡಿದು ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ನಾವು ನೀ ತಗೋ ಇದೇ ನಾನು ಎಂಚ ಬಿಟ್ಪುಲ್ ತುಲೆ ಆತು ಫುಲ್ ಈರ್ಲ ಒಂಜಿ ಪ್ರೊಫೆಷ್ನಲ್ ಡಾನ್ಸರ್ ಆದ್ಬಿಡ್ಯಾರು ಸೊ ಯಾನ್ ಇರೇನು ಡಾನ್ಸ್ ಮನ್ಪುನಾಗ ತೂನಾಗ ಎಂಕ್ ಒಂಜಿ ಮೈಂಡಿಗೆ ಬರ್ತೀನಿ ವೆರಿ ಹಾನೆಸ್ಟ್ ಒಪಿನಿಯನ್ ಯಾನ್ಲ ನನ್ನ ಫ್ಯೂಚರ್ಡ್ ಬೀಯಿಂಗ್ ಅ ಡಾನ್ಸರ್ ಯಾನ್ಲ ನನ್ನ ಫ್ಯೂಚರ್ಡ್ ಮದ್ಮೆ ಅದು ಬಾಲ ಅದು ಆದ್ ಬೊಕ್ಕಲ್ಲ ನಾನು ಇರ್ಲಕ್ಕ ಡಾನ್ಸ್ ಮಾಡ್ಕೊಡೋದು ಎಂಕ್ ಒಂಜಿ ಇನ್ಸ್ಪೈರ್ ಮಂತಾರೆ ಇರು ಟ್ರಸ್ಟ್ ಮೀ ಐ ಆಮ್ ನಾಟ್ ಜೋಕಿಂಗ್ ವೆರಿ ಆನೆಸ್ಟ್ಲಿ ಐ ಆಮ್ ಟೆಲಿಂಗ್ ಯು ದಿಸ್ ಹೆಂಗೆ ನಿಜವಾಗ್ಲ ಆಂಡು ಬಿಕಾಸ್ ಒಂಜಿ ಮಮ್ಮಿ ಅದು ಇಂಚಿಂದ ಪರ್ಫಾರ್ಮೆನ್ಸ್ ಕೊರಿಯರೆ ಫುಲ್ ಸ್ಟಾರ್ಟಿಂಗ್ ಹಿಡಿದು ಎಂಡಿಂಗ್ ಮುಟ್ಟ ಇರ್ನ ಎನರ್ಜಿ ಇತ್ತು ಸೊ ಕೀಪ್ ಇಟ್ ಗೋಯಿಂಗ್ ಆ್ಯಂಡ್ ಆಲ್ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚಿ ಹಿಡ್ದು ಇಂಚಿ ಮುಟ್ಟ ತೂನಗಲ ಮಾತ ಒಂಜೇ ಮೋನೆ ಒಂಜಿ ಚೂರ್ಲ ಚೇಂಜಸ್ ಹೆಚ್ಚಿ ಪ್ರಮೋದ್ ಸರ್ಗೆ ಈ ಇಡೀ ಟೀಮ್ ಅಂತೂನಾಗ ದುಂಬುದ ಟೀಮ್ ನೆನಪ ಒಂದುಪ್ಪು ಇಂಚಿನೇ ಕಾಸ್ಟ್ಯೂಮ್ಸ್ ಇಂಚಿನೇ ಕೋಆರ್ಡಿನೇಷನ್ ಇಂಚಿನೇ ಪರ್ಫೆಕ್ಷನ್ ಸೊ ಅವೇತೋ ಸ್ಟೇಜಸ್ ಇಡು ಈರಿನ ಟೀಮನ್ನು ಪತ್ತೊಂದು ಪೋದು ಇಂಚಿನ ಸುಮಾರು ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಬಹುಶಃ ಇರಗೆ ಯಾನ್ ಪನೋಡಂದಾಂಡ ಮಾತ ದೇವರನ್ನೆಲ್ಲ ಆಶೀರ್ವಾದ ಉಂಟು ದಯಪನ್ನಾಗ ಹೊರ ಒಂಜಿ ಪ್ರೋಗ್ರಾಮ್ ಮುಗಿಪನಾಗ ಒಂಜಿ 10 ದೇವರನ್ನ ಸ್ಟೇಜ್ ಹಿಡ್ಕಂತದೀರು ಆ ದೇವರನ್ನ ಸಾಕ್ಷಾತ್ಕಾರ ಮನ್ಪೋರು ಸೊ ಈ ಇಡೀ ಡಾನ್ಸ್ ಟೀಮ್ದ ಬಗ್ಗೆ ಈ ಇಡೀ ಪರ್ಫಾರ್ಮೆನ್ಸ್ದ ಬಗ್ಗೆ ಸ್ಪೆಷಲಿ ನಮ್ಮ ನವನೀತನ ಬಗ್ಗೆ ದಾದ ಪನ್ಪರ್ ಹಾಯ್ ನವನೀತ್ ಹಲೋ ಸರ್ ಏತು ದಿನದ ಪ್ರಾಕ್ಟೀಸ್ ನವನೀತ 20 days 20 days ಫಸ್ಟ್ ಮಂಜಿತ್ ಸೂಪರ್ ಬ್ರಿಲಿಯಂಟ್ ರಡ್ಡು ಜಡ್ಜಸ್ ಲಕ್ಲ ಪಂಡೇರ್ ಮಿರರ್ ಇತ್ತಿನಂಚೆನಿತ್ತು ಡೆಫಿನೆಟ್ಲಿ ಆ ಫೇಸ್ ಕಟ್ ಆವಡು ಆಕಲ್ ಮಲ್ಪುನ ಅಂಚಿಂತ ಪೋಷನ್ ಆವಡು ಐಟು ನಿಕ್ಲ ಆ ಪ್ರಾಕ್ಟೀಸ್ ಆವಡು ಆ ಡೆಡಿಕೇಶನ್ ಆವಡು ನಿಕ್ಲ ಪರ್ಫಾರ್ಮೆನ್ಸ್ ತೋಜೊಂದಿತ್ತು ಒಂಜೇಲಕ ಪ್ರತಿಯೊರಿಯನ ಮೂಮೆಂಟ್ ಆವಡು ಬಾಡಿ ಸ್ಟ್ರಕ್ಚರ್ ಆವಡು ಕಂಪ್ಲೀಟಿ ಆ ನಟರಾಜನ ಫೋಸ್ ಆವಡು ಗಣೇಶನ ಫೋಸ್ ಮಲ್ಪುನ ಎಂಟೈರ್ ಥಿಂಗ್ ವಾಸ್ ಸೋ ಬ್ಯೂಟಿಫುಲ್ ಭಾರಿ ಶೋ ಕೊರಿಯೋಗ್ರಫಿ ಮಲ್ಲ ಫಿಲ್ಮ್ ಫೇರ್ ಅವಾರ್ಡ್ ಅಥವಾ ಐಫಾ ಅವಾರ್ಡ್ ಅಲ್ಪಲ ಇಂಚಿಂತ ಪರ್ಫಾರ್ಮೆನ್ಸ್ ಡೆಫಿನೆಟ್ಲಿ ತುಯರ ದಿಕ್ಕಂದು ಈತ್ ಕ್ಲಿಯರ್ ಆದ ಬ್ರಿಲಿಯಂಟ್ ಬ್ಯೂಟಿಫುಲ್ ಆಕ್ಚುಲಿ ನಾನು ಬನ್ನೋಡು ಎನ್ನೊಟ್ಟು ನಾನು ಜನ ಮಮ್ಮಿನ ಅವೇ ಎಂದು ಆಕ್ಚುಲಿ ನಿಜವಾದ ಒಂಜಿ ಡಾನ್ಸ್ ಮಮ್ಮೀಸ್ ಡಾನ್ಸ್ ಒಂದು ಪರ್ಫಾರ್ಮೆನ್ಸ್ ದಯಪನ್ನಾಗ ಖಾಲಿ ಒಂಜಿ ಮಮ್ಮಿ ಡಾನ್ಸ್ ಮಂತಿನತ್ತಿಗೆ ಎಂಗುಲೆ ನೀನು ಪೂರ ಜೋಕುಲ್ ಡಾನ್ಸ್ ಮಂತಿ ನೆಟ್ ಕೂಡ ರಡ್ಡು ಮಮ್ಮಿನ ಕುಲುಲೇರು ಓಲೆ ರಕುಲ್ ಓಕೆ ಇಂದು ನಮ್ಮ ಜಡ್ಜಸ್ ಒಂಜಿ ಎಲ್ಲಿಯ ಟಾಸ್ಕ್ ಸೊ ಈತ್ ಜನಟ್ ರಡ್ಡು ಮಮ್ಮಿ ನಕಲುಲ್ಲೇರಿಗೆ ಸಿಂಗಲ್ ಲೈನ್ ಬಲೆ ಫ್ರಂಟ್ ಬಲೆ ಫ್ರಂಟ್ ಬಲೆ ಮಾತ ಸಿಂಗಲ್ ಲೈನ್ ಬರೋಡಿಗೆ ಆಕಲ್ ಆಲ್ರೆಡಿ ಎಕ್ಸ್ಪ್ರೆಷನ್ ಕೊರಿಯರ್ ಅಲೆ ಅಲ್ಪ ಒಂಜಿ ಬಗ್ಗೊಂದು ಇರ್ತುಲೆ ಹಾಂ ಇಂಚಿದಾರ್ ಕರೆಕ್ಟಾ ತುಲೆ ಪಂಡರ್ ಒಂಜಿ ಅರ್ನ ಬರೀ ಟುಪ್ಪುನ ಅರ್ನ ಮಿತ್ಲ ಡೌಟ್ ಹೆಂಗ್ ಬೇರೆ ಮಿತ್ತ ಒಟ್ಟಿಗೊಟ್ಟಿಗೆ ಒಪ್ಪೇರು ಕಷ್ಟ ಸುಖ ಪಾತಿರು ಇದಾಗ ಏತ್ ವರ್ಷ ಆಯ್ತು ಅರೆ 18 ವರ್ಷ ಆಯ್ನ ಆತ್ರ ಜಸ್ಟ್ ಆರಿತೆ ಅರೆ ಅರೆ ಯಾನ ಅಂದ ಪಣ ಯಾನಿರಗೆ ಮಮ್ಮಿ ಲೆಕ್ಕ ತೋಜೆ ನಾನು ಆಕ್ಚುಲಿ ಪನ್ನಡಾಡು ಏರ್ಲ ತೋಜೊಂದಿಜ್ಜಾರು ಮೇರ್ನ ಎಕ್ಸ್ಪ್ರೆಷನ್ ಇರ್ದಾದ ಮೇರೆ ಕ್ಯಾಚ್ ಹರ್ಲಿ ಈರೇನ ಅಂದೆ ಎನ್ನ ಪ್ರಕಾರ ಅಂಚಿದಾರ್ ಮೇರೆ ಮಮ್ಮಿ ಅತ ಆರತಿ ಇಂಚಿ ಮೇರತ್ತೆ ಅತ್ ಕೆಲವರು ಅರ್ನ ಮಿತ್ಲ ಕೆಲವು ಡೌಟ್ ಹಾಕೊಂಡು ಬೇರೆ ಲಾಕಲೊಟ್ಟಿ ಕಾಲೇಜ್ ಜೋಕುಲ್ ಲಾಗ ತೋಜು ರಪ್ಪ ಅಂತ ನೊಟ್ಟಿಗೆ ಮುಲ್ಪ ಒಲ್ಲೆರಾ ಅಂದೇರಾ ಅಲ್ಲೇ ಅಲ್ಪ ಮೂಜಿನೇತ ಅನುರಾಗ್ ಅಡ್ನೇತ ಓಕೆ ಮೇರೆ ಮೂಜಿನೇತಾರ್ ಅಂದೆ ಓಕೆ ಒಕ್ಕಡೆ ಧರ್ಮಗ ಮಾತನೆಲ್ಲ ಮಮ್ಮಿ ಮಂತು ಪಾಡು ಚೊಂಚಿ ಮಮ್ಮಿ ಪುನ್ನ ಅನುರಾಗ್ ನಿಕ್ಲ ಕಂಡ ನಿರ್ಮಿತ ಆ ಜೊಂಡು ಕೈದೇರ್ಪಲೆ ಬೇಗ ಕಂಡ ನಿರ್ಮಿತ ಆ ಜೊಂಡು ಬೇಗ ತಿಕ್ಕೇರ್ ಅಲೆ ಮೂಜಿನೆ ತಾರ್ ನಡು ಟುಲ್ಲೇರ್ ಅತುಲ ಏತು ಅಂಡ್ ಒನ್ ಮೋರ್ ಆಂಡ್ ಒಂಜಿ ರಡ್ಡ್ ಮೂಜಿ ದುಂಬಲೆ ಕುಡೊಂಜಿ ಯಾರೇ ಗೊತ್ತಾಯ್ಜೆ ನಿಕ್ಲೆಗ್ ಕುಡೊಂಜಿ ಯಾರೇ ನಿಕುಲ್ ಮಮ್ಮಿ ಲಕ ತೋಜು ಜರವೆ ಮಸ್ತ್ ಯಂಗ್ ಅಂಡ್ ಸೊ ಡೆಫಿನೆಟ್ಲಿ ಎಂಕುಲ್ ಪೂರೆಲ್ಲ ನಿಕ್ಲ ರಜ್ಜನಕ್ಲ ಕ್ಲಾಪ್ಸ್ ಕೊಡ್ಪೆ ಅರೆಗೆ ಸಪೋರ್ಟ್ ಮನ್ಪೆ ನಿಕುಲ್ಲ ಬರ್ತೀನಿ ಅಂಡ್ ದಟ್ಸ್ ರಿಯಲಿ ಹ್ಯಾಟ್ಸ್ ಆಫ್ ಟು ಯು ಬೋತ್ ಥ್ಯಾಂಕ್ ಯು ಸರಿಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ನೋಡು ಎಂಗಲೆ 3 ಜನ ಮಮ್ಮಿನಗಲೆ ಯಾರನ್ನ ಟೀಮ್ ಚಾನ್ಸ್ ಕೊಡ್ತೇವೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಈ ಸತಿ ಸರ್ ಏತು ನಿರ್ತೀರಿ ಇರು ಪ್ರತಿ ಎಪಿಸೋಡ್ ಪನ್ಪ ಸರ್ ಜೋರು ಅಂತ ಪನ್ಲೆ ಪ್ರತಿ ಎಪಿಸೋಡ್ ಇರ್ ಪನ್ರಂడి ಈ ಸರ್ತಿ ಸರ್ ನಮ್ಮನೆ ತೂಚಿ ಸರ್ ಪಿರೋಡುಲ್ಲೇರಿ ಯಾನ್ ಬಡಿತ್ ಅಡ್ಡ ಒಂತುವೆ ಇರ್ ಪನ್ಲೆ ಸರ್ ಈ ಸರ್ತಿ ಏತ್ ಮಾತ ಇರುವ ದಿನಟಿ ಇರ್ ದಾದ ಮಾತ ಮಲ್ತಾರ ಸರ್ಕಸ್ ದೇವರ್ ಲೆಕ್ಕಂದಿನ ಯಬ್ಬಾ ಪಂಡ ದೇವೇರ್ ಲಕ್ಕಂತಿನ ಪಂಡ ಇಂಚಿನ ಗೊತ್ತುನೆ
ಆ ಪಿರೌಡು ಕುಲ್ಲಿನ ದೇವರಿಲ್ಲ ಅಂಚ ಉಲೈಡಾರ್ ದಾದ ಮಂತೊಂದುಲ್ಲೆರ ಗೊತ್ತಾ ಒಂದಿಜ್ಜಿ ಆರಲ್ಪ ತೆಲ್ತೊಂದುಲ್ಲೆರ ಬುಲ್ತೊಂದುಲ್ಲೆರ ದಾದ ಅಂತ ಗೊತ್ತಾ ಒಂದಿಜ್ಜಿ ದೇವರ ಪಂಡ ಇಂಚ ದೇವರ ಕೆಲವರ ನೆರ್ಪೇರು ದೇವರ ಕೆಲವರ ಶಾಪ ಕೊರ್ಪೇರು ಆರಾಯ್ಬಕ್ಕ ಮೇರೆ ಗಣಪತಿಯ ಅಪ್ಪ ಬರ್ಪಿ ವರ್ಷ ನೀರು ಪಾಡ್ರ ಮೇಲೆ ರೆಡಿ ಆತೀರ್ 6 ಇಂಚಿನ ದಾಂಡ ಮೇರೆ ಸತ್ಯ ಪನ್ಲೆ ಏತ ನೆಡ್ತೇರು ಪನ್ಲೆ ನೆಡ್ತುಚೇರ್ ಮಸ್ತ್ ಪಾಪ ಇತ್ತ ಗೊತ್ತಾಂಡು ದೇವೇರ್ ಪಿದೆ ಬತ್ತೇರ್ ಇಂದು ಪಂಡ ಖಾಲಿ ಡಾನ್ಸ್ಗೆ ಮಾತ್ರ ನೆಡ್ತೀನತ್ತೆ ಈರೆಗೆ ಏರ್ ಪಣ್ಣಿ ಸ್ಟೇಜ್ ಇಡಿ ಯಾನ್ ನೆರ್ಪೆ ಅಂತ ಪಂಡ್ರೆ ಪೂರ ಅಂದ್ ಐಕ್ಲ ನೆಡ್ತೇರು ಅಂಚಾದ್ ಸರ್ ಜೋರುಲ್ಲೇರೆ ದಾಲ ಮನ್ಪುಚ್ಚಿರ ಟೆನ್ಷನ್ ಮನ್ಪುಚ್ಚಿ ಸರ್ ಜೋರುಲ್ಲೇರಾ ಪಾಪನ ಮಸ್ತ್ ಪಾಪ ನೆರ್ಪುಜೇರ್ ದಾಲೆಜ್ಜಿ ಮಾತ ಕೈಕಾರ್ ಕುಂಬರೊಂದುಂಡು ಸರಿ ತುಲೆ ಬಟ್ ಥ್ಯಾಂಕ್ ಯು ಮೂಜಿ ಜನ ಜಡ್ಜಸ್ನ ಕುಲ್ಲ ಭಾರಿ ಪೊರ್ಲುದ ಕಮೆಂಟ್ಸ್ ಅನ್ನು ಕೊರಿಯರು ಆಯ್ತಾ ಒಟ್ಟಿಗೆ ಪ್ರಮೋದ್ ಸರ್ ಎನಿಥಿಂಗ್ ಟು ಆ್ಯಡ್ ಇಜ್ಜಿ ಓಕೆ ಸೊ ಅಂಚದು ಭಾರಿ ಎಡ್ಡ ಕಮೆಂಟ್ಸ್ ಅನ್ನು ಪಡೆಯುಂಡರು ಆಣುಲ್ ಬೇಜಾರ್ ಮಲ್ಪೊಚ್ಚಿ ಪಾಪ ಪಿರೋಡು ಅಂತ ದಾದ ಪಂಡ ಒಂದು ಪರ್ಫಾರ್ಮೆನ್ಸ್ ಬಗ್ಗೆ ಜಾಸ್ತಿ ಪನ್ನೋದಂಡೆ ಇಟ್ ಇಸ್ ಅನ್ ಗೋಲ್ಡನ್ ಬಜಾರ್ ಪರ್ಫಾರ್ಮೆನ್ಸ್ ಸೊ ಕಂಗ್ರ್ಯಾಚುಲೇಷನ್ಸ್ ನವನೀತಾ He is second contestant qualified for the direct grand finale of Dance Mommy Dance season 6. Congratulations. So direct ಆದ ಗ್ರ್ಯಾಂಡ್ ಫಿನಾಲೆಗೆ ಪೋಪುನಂಚಿನ ಅಶ್ಯೂರೆನ್ಸ್ ದಿಕ್ಕಿನ ಸೆಕೆಂಡ್ ಟೀಮ್ ನಿಖಿಲ್ನ ಜೋರಾಯಿನ ತಾಟಿ ಬರಡು ಆಯ್ತಾ ಒಟ್ಟಿಗೆ ಪಿರಾವದ ಆಣುಲ್ ಪೂರ ಬೇಜಾರಡಿತ್ತೀರು ಖಾಲಿ ಪೊಣ್ಣುಲ್ನ ಬಗ್ಗೆ ಪಾತ್ರ ಹೊಂದಿತ್ತಾರೆ ಎಂಕ್ಲೇನ್ 4 ಜನ ಅತ್ತು ಪಾತಿರ್ದಾರೆ ಇರು ಆಣಲ ತೂಲೆ ಅಕುಲ್ ಪಿರಾವಡ್ ಉಂತೊಂದು ಎಂಕ್ಲೇನ್ ಒಂಜಿ ಏರ್ಲ ನಿಕುಲ್ ಟೆನ್ಷನ್ ಮಲ್ಪೋಚಿ ಆಣಲ ಇಂಚೆನೆ ಲಾಸ್ಟ್ ಎಪಿಸೋಡ್ ಪ್ರಿಶನ್ ಬತ್ತು ಸ್ಟೇಜ್ ಬತ್ತು ಪಂತೇರು ಎಂಕ್ಲೆನ ಎಫರ್ಟ್ಸ್ ಗೊತ್ತಾ ಪುಜಿ ಎಂಕ್ಲೆನ ಬಂಗ ಗೊತ್ತಾ ಪುಜಿ ಬಾಯ್ಸ್ ಯಾನಿಕ್ಲೆಗ್ ಬಗ್ಗೆ ಪಂಡಿಜ ಬಾಯ್ಸ್ ಕರೆಕ್ಟ್ ಆತ ಯಾವ ನಿಕ್ಲೆಗ್ ಯಾನ್ ಒಂಚೂರು ಜಾಸ್ತಿ ಪುಗಾರಡು ಯಾನ್ ನಿಕ್ಲೆಗ್ ಅರಡ ಕೇಂಡಿ ಆತ ಏಟ ನಿಕ್ಲೆ ಅಂದುವೆ ಆನಲ್ಲ ಈತೆ ಒಂಜಿ ಇಚ್ಚೂರು ಕೊಂಡೆ ಯಾವ ಹಾಕ್ಲೆಗ್ ಬೊಕ ಆಕಲ ಎಡು ಖುಷಿ ಐಡ್ ಬೊಕ ದಾಲ ಬರ್ಚಿ ಈರು ಕೇಂದಿ ಪುಗಾರು ಗೆತ್ತೊಂಬಿನ ಎಂಕಲೆಗ ಆಲ್ರೆಡಿ ಪುಗಾರುವೆ ಎಂಕಲ್ ಪಾ ಕೇನೋಡಿಂದ ಇಜ್ಜಾರು ಒಂದು ಗೋಲ್ಡನ್ ಬಜಾರ್ ತೆಗೆದಿತ್ತು ಫಿನಾಲೆ ಬೋದಾಡು ನನ್ನ ಬೇದಾದ ಮನ್ಪು ಎಂದು ಬಟ್ ಎನಿವೇಸ್ ಕಂಗ್ರ್ಯಾಚುಲೇಷನ್ಸ್ ಆಂಡ ಕಡೆಕಲ ಆರನೊಂಜಿ ಬಿದೆ ಲೆಪ್ಲೆ ಪ್ಲೀಸ್ ಆರನೊಂಜಿ ತೂಕ ಆ ಮಲ್ಲ ಜೀವದುಲೈ ಉಪ್ಪುನಂಚಿನ ಎಲ್ಲಿಯ ಜೀವ ಹೂ ಒಂದು ಎಂಕ್ಲೆಗ್ ತೂವೇರು ಒಂಜಿ ಬಾರಿ ಆಸೆ ಉಂಡು ಗೋಲ್ಡನ್ ಬಜಾರ್ ತಿಕ್ಕಂಡು ಒಲ್ತುಡ್ದು ಪೂರ ಬಿದೆ ಲೆತ್ತೊಂದುಲ್ಲರ ರೇನೆ ಪರ್ಫಾರ್ಮೆನ್ಸ್ ನೋಟ ರೋಡೆಗಳ ಬಲಿಪೆರ ಬಲ್ಲಿ ನಾಯಿನ ಅಲ್ಪ ಪೂರ ಪಿನ್ನು ಬಾರ್ದಿದ್ದೀರು ಫೈನಲಿ ಪಾಪ ಗಣಪತಿ ಬೆಗರ್ದು ಹೋತನು ಈ ಮೂರ್ತಿಗಿಂದ ಮೇರೆ ನಾಡ್ದಿನತ್ತದೆ ಆತನ ಮೇರ್ನ ಸೈಜ್ಗೆ ಮೂರ್ತಿ ಮಂದಿನ ಬಟ್ ಥ್ಯಾಂಕ್ ಯು ಅರೆಗೊಂಜಿ ಜೋರ್ದ ತಾಟಿ ಬರೋಡು ಇಡೀ ಪರ್ಫಾರ್ಮೆನ್ಸ್ ಇಡು ಖಾಲಿ ಕುಲ್ಲೂನ್ ಪಂಡಲ ಬಾರಿ ಬಂಗದ ವಿಷಯ ಐಟ್ಲ ಆತ್ಮಲ್ಲ ಕಾಸ್ಟ್ಯೂಮ್ ಪಾಡೊಂದು ಇಡೀ ಇತ್ತಿನಲ್ಪ ಪೂರ ಕುಂಟು ಸುತ್ತೊಂದು ಥ್ಯಾಂಕ್ ಯು ಇರ ಖುಷಿ ಆಡತ್ತೆ ಗೋಲ್ಡನ್ ಬಜಾರ್ ಇರ್ನ ಒಂಜಿ ಪರ್ಫಾರ್ಮೆನ್ಸ್ ಗೋಲ್ಡನ್ ಬಜಾರ್ ತಿಕ್ಕೊಂತುಲೆ ಸೊ ಇಡೀ ಟೀಮ್ಗೆ ಒಂಜಿ ಜೋರ್ದ ತಾಟಿ ಬರಡು ಗ್ರ್ಯಾಂಡ್ ಫಿನಾಲೆಗೆ ಪೋಪುನಂಚಿನ ಸೆಕೆಂಡ್ ಟೀಮ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6ನ ಗ್ರ್ಯಾಂಡ್ ಫಿನಾಲೆಯ ವೇದಿಕೆಯಲ್ಲಿ ನಿಮ್ಮಿಂದ ಮತ್ತಷ್ಟು ಎಕ್ಸ್ಪೆಕ್ಟೇಷನ್ ನಾವು ಇಟ್ಕೊಂಡಿದ್ದೀವಿ ಥ್ಯಾಂಕ್ ಯು ಸೋ ಮಚ್ ಕೊರಿಯೋಗ್ರಾಫರ್ ಹಾಗೆ ಇಡೀ ತಂಡಕ್ಕೆ ಆ್ಯಂಡ್ ನವನೀತಾ ಟು ಯು ಸೊ ಇಲ್ಲಿವರೆಗಿನ ಸೆಲೆಬ್ರೇಷನ್ಸ್ನ ಇಲ್ಲಿಗೆ ಮುಗಿಸ್ತಾ ಇದ್ದೀವಿ ಬಟ್ ದ ಸೆಲೆಬ್ರೇಷನ್ ಡಸಂಟ್ ಎಂಡ್ ಓವರ್ ಹಿಯರ್ ಸೆಲೆಬ್ರೇಷನ್ ವಿಲ್ ಡೆಫಿನೆಟ್ಲಿ ಸ್ಟಾರ್ಟ್ ಇನ್ ದ ನೆಕ್ಸ್ಟ್ ಎಪಿಸೋಡ್ ಯಾಕಂತ ಹೇಳಿದ್ರೆ ಸೆಮಿಫಿನಾಲೆಯ ಕೊನೆಯ ಹಂತಕ್ಕೆ ಬರ್ತಾ ಇದ್ದೀವಿ ಆ್ಯಂಡ್ ಅದಾದಮೇಲೆ ದ ಗ್ರ್ಯಾಂಡ್ ಫಿನಾಲೆ ಆ್ಯಂಡ್ ಆ ಗ್ರ್ಯಾಂಡ್ ಫಿನಾಲೆಗೆ ಯಾರೆಲ್ಲ ಹೋಗ್ತಾರೆ ಅನ್ನುವಂಥ ಒಂದು ಕುತೂಹಲ ಏನಿದೆ ಅದಕ್ಕೂ ಕೂಡ ತೆರೆ ಬೀಳುತ್ತೆ ಸೊ ಹಾಗಾಗಿ ನಮ್ಮ ಟಿವಿಯ ಈ ಅದ್ಭುತ ಕಾರ್ಯಕ್ರಮ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 6ನ ಇವತ್ತಿನ ಎಪಿಸೋಡ್ನ ಇಲ್ಲಿಗೆ ಮುಗಿಸುವಂಥ ಸಮಯ ಬಂದಿದೆ ಮುಂದಿನ ಎಪಿಸೋಡ್ನಲ್ಲಿ ಖಂಡಿತವಾಗ್ಲೂ ಸಿಗೋಣ ನೀವು ಎಲ್ಲಿಗೂ ಹೋಗಬೇಡಿ ಸ್ಟೇ ಟ್ಯೂನ್ ಆ್ಯಂಡ್ ಸ್ಟೇ ರೈಟ್ ದೇರ್ This program is brought to you by Sun Premium Refined Sunflower Oil, powered by Citadel Developers ಮತ್ತು ಅಮೃತ್ ನೋನಿ, co-sponsored by